ओम अज्ञानतिमिरान्धस्य ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरुवे नमः। नमो विष्णुपादाय कृष्णप्रेष्ठाय भूतले श्रीमते भक्तिवेदान्त स्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्य देशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासदि गौर भक्तवृंदा। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। हरे कृष्ण ಮಾತರೆಗ್ಲ ಸೊ ಭಕ್ತಿ ಶಾಸ್ತ್ರಿ ಕ್ಲಾಸ್ 10ನೇ ಅಧ್ಯಾಯ 12th ಶ್ಲೋಕ ಟು 42 ಸೆಕೆಂಡ್ 42nd ಶ್ಲೋಕ ಮುಟ್ಟ ನಮ್ಮನೆ ತೋಡು. ಸೊ ನಾವು ಆಲ್ರೆಡಿ 12th ಶ್ಲೋಕದ ಬಗ್ಗೆ ಓದಿದ್ರಿತ್ತ ಇತ್ತ ಬುಕ್ ಇತ್ತ ಮುಂದೆತ್ತ ಬಗ್ಗೆ ಮುಲ್ಪ ಪ್ರಪಾದುಂಬು ಪಂಪರ ನೆಟ್ 10ನೇ ಅಧ್ಯಾಯ ಚತುಶ್ಲೋಕಿ ಭಗವದ್ಗೀತಲ ಮಾಡ್ಕೊಂಡದೆ. ಸೊ ಆಯ್ತ ಬುಕ್ಕ 12th ಶ್ಲೋಕಡ್ಲ ಆಯ್ತ ಕಂಟಿನ್ಯೂಯೇಷನ್ ಮುಲ್ಪ ಪಂಪರ. ಸೊ ಇಂದು 14th ಶ್ಲೋಕಡ್ 14th ಶ್ಲೋಕ ಎರಡಲ್ಲ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಹರೇ ಕೃಷ್ಣ ಮಾತಾಜಿ. ಎಸ್ 14th ಶ್ಲೋಕ ಓದ್ಲೆ ಮಾತಾಜಿ. ಶ್ಲೋಕ ಪನ್ನಡೆ ಅಂದ ಶ್ಲೋಕ ಪನ್ಲೆ ಅನುವಾದಲನೆ ಹತ್ತತ್ತು ಶ್ಲೋಕ. ಸರ್ವಮೇತದ್ಧೃತಂ ಮನ್ಯೆ ಯನ್ಮಾಂ ವದಸಿ ಕೇಶವ ನಾಹಿ ತೇ ಭಗವನ್ ವ್ಯಕ್ತಿಂ ವಿದುರ್ದೇವಾನ ದಾನವಃ. ಹರೇ ಕೃಷ್ಣ ಮಾತಾಜಿ. ಆಯ್ತಾ ಅನುವಾದದಲ್ಲಿ ಓದ್ಲೆ ಮಾತಾಜಿ. ಓಕೆ ಮಾತಾಜಿ. ಕೃಷ್ಣ, ನೀನು ನನಗೆ ಹೇಳುವುದನ್ನೆಲ್ಲ ಸತ್ಯವೆಂದು ಸಂಪೂರ್ಣವಾಗಿ ಒಪ್ಪಿಕೊಳ್ಳುತ್ತೇನೆ. ಪ್ರಭುವೆ, ದೇವತೆಗಳಾಗಲಿ ದಾನವರಾಗಲಿ ನಿನ್ನ ವ್ಯಕ್ತಿತ್ವವನ್ನು ಅರ್ಥ ಮಾಡಿಕೊಳ್ಳಲಾರರು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಒಂದು ನಿಮಿಷ. ಹರೇ ಕೃಷ್ಣ. ಸೊ ಎಸ್ ಇಂತ ಮುಲ್ಪ ನಿಕಲ್ತು ಓದಿ ఆయన ಪಂಡ ಚತುಶ್ಲೋಕಿ ಭಗವದ್ಗೀತಾಡು ಭಗವಂತ ಆಡ್ನ ಬಗ್ಗೆ ಆಡ್ನ ಭಕ್ತನಕನ ಬಗ್ಗೆ ಆಡ್ನ ಭಕ್ತಿ ಸೇವೆದ ಬಗ್ಗೆ ಪನ್ಪೆರ್ ಒಕ್ಕಾರ್ನ ವಿಶೇಷ ಕೃಪೆದ ಬಗ್ಗೆ ನಮಕ್ ಪನೊಂದುಲ್ಲೆರ್ ರೈಟ್ ತೇಷಾಮೇವಾನು ಕಂಪಾತಂ ಐತ ಬಗ್ಗೆ ಯಾರು ಪನ್ಪೆರ್. ಸೊ ಐತ ಬೊಕ್ಕ 12ನೆತ್ತ ಬೊಕ್ಕ 13ನೆತ್ತ ಶ್ಲೋಕಡು ನಮ್ಮ ತುದಿತ ಎಂಚ ಏರು ಪನೊಂದುಲ್ಲೆರ್ ಶ್ಲೋಕನ್ನು ಅವು ಅರ್ಜುನ. ಎಸ್ ಅರ್ಜುನ ಪನೊಂದುಲ್ಲೆರ್ ಕರೆಕ್ಟ್. ಏನಂತ ಪನೊಂದುಲ್ಲೆರ್ ಪರಬ್ರಹ್ಮ ಪರಂಧಾಮ ಪವಿತ್ರಂ ಪರಂ ಭವಾನ್. ಸೊ ಅವ್ರ ಶ್ಲೋಕ ನಿಕಲ ನೆನಪಿಲ್ಲ ಬಿಕಾಸ್ ಅವು ಏನ ಪಂಡ ಭಗವಂತನ ಒಂಜೊಂಜಿ ವರ್ಡ್ ತುಲ ಐಟ್ ಅವ್ ಶ್ಲೋಕ ಪ್ರತಿ ಒಂಜಿ ವರ್ಡ್ ನಮ್ಮ ಎಕ್ಸ್ಪಾಂಡ್ ಮಲ್ತು ತೂವಲಿ ಕರೆಕ್ಟಾ. ಪರಂ ಭಾವ ನಮ್ಮ ಲಾಸ್ಟ್ ಕ್ಲಾಸ್ ಅವನೇ ಮಲ್ತುಂತ ಪರಂ ಬ್ರಹ್ಮ ಪಂಡೇನ ಪರಂ ಧಾಮ ಪಂಡೇನ ಪವಿತ್ರಂ ಐಕ್ಲ ಪ್ರಭುಪಾದ ವಿಸ್ತರಣೆ ಮಲ್ತ ಭಾವರ್ತಡ್ ಬರೆಪೆರ. ಸೊ ಇಂಚ ನಮ್ಮ ತೋಂದಿತ್ತ ಬೊಕ್ಕ ಐತ ಬೊಕ್ಕ ಇತ್ತ 14ನೆತ್ತ ಶ್ಲೋಕಡ್ ಏನ ಪನೊಂದುಲ್ಲೆರ್ ಅರ್ಜುನ ಕಿ ಏರ್ಲ ನಿನ್ನನ್ನು ಅರ್ಥ ಮಲ್ಪರೆ ಆ ಪುಚಿ ಕೃಷ್ಣ. ಸೊ ಭಗವಂತನ ಅರ್ಥ ಮಲ್ತ ನೋಡಾಂಡ ಎಂಚ ಮಲ್ಪೊಡು ನಮ್ಮ ಭಗವಂತನ ಅರ್ಥ ಎಂಚ ಆಪುಂಡು ನಮಕ್ ಭಗವಂತನ ಬಗ್ಗೆ ಎಂಚ ಅರ್ಥ ಮಲ್ಕೊಳ್ಳಿ.
ಎಂಚ ಓಕೆ ಪ್ರಯಾಸ ನಮ್ಮ ಮಲ್ಪುನ ಬೊಕ್ಕ ಭಗವಂತನ ವಿಶೇಷ ಕೃಪೆ ಭಗವಂತನ ಕೃಪೆ ಇತ್ತನ ಮಾತ್ರ ತುಳು ನಮ್ಮ ಫೋರ್ಸ್ ಮತ್ತು ಭಗವಂತನ ಒಂದು ಮಲ್ಪರ ಕರೆಕ್ಟ್. ಸೊ ಮಗ ಅರ್ಜುನ ಪನೊಂದುಲ್ಲೆರ್ ಎಸ್ ഞാൻ ಅಕ್ಸೆಪ್ಟ್ ಮಲ್ಪ ಕೃಷ್ಣ ಏನ ನಿನನ್ನು ಏರ್ಲ ಅಲ್ಪ ಅನುವಾದ ಐತೆ ಓದುನಾಗ ನಮ್ಮ ತೇರಿಯನ್ನ ಏನ ಇವನ್ ದೇವಿ ఒక ದೇವತೆ ನಕ್ಕಲು ఒక ದಾನವ ನಕ್ಕಲು ಋಷಿ ಮುನಿಕಲು ಎರೆಗ್ಲ ನಿನ್ನ ಬಗ್ಗೆ ಸರಿಯಾದ ಅರ್ಥ ಒಂದಿಚ್ಚಿ. ಸೊ ನಮಕ್ ಏನ ಅರ್ಥ ಆಪುನ ಕರೆಕ್ಟ್. ಸೊ ಭಗವಂತನ್ ಅರ್ಥ ಮಲ್ಪುನ ಆತ್ ಈಸಿ ಇಚ್ಚಿ. ಸೊ ಅರ್ಜುನನ ವಂಚಿ ಸ್ಥಾನನ ತೂಲೆ ನಮ ನಮಕ್ ಅರ್ಥ ಆಪುಜಿ ಓಕೆ ಬೇತಕ್ಲೆ ಅರ್ಥ ಆಪುಜಿ. ಜಸ್ಟ್ ಇಮ್ಯಾಜಿನ್ ಅರ್ಜುನನ ಸ್ಥಾನ ಭಗವಂತನ ಪರಸ್ಪರವಾದಂತದುಲ್ಲೇರ್ ಭಗವಂತನ ವಂಚಿ ಆಧ್ಯಾತ್ಮಿಕ ಸಂಬಂಧಡುಲ್ಲೇರ್ ಈ ಸಚ್ ಎ ಗ್ರೇಟ್ ಡಿವೋಟಿ ಕರೆಕ್ಟ್. ಸೊ ಐತ ಬಗ್ಗೆ ಮುಲ್ಪ ನಮ್ಮ ತೋಲಿ. ಸೊ ನಾನು ಎರಡಲ್ಲ ಹೋದರೆ ಹ್ಯಾಂಡ್ ರೈಸ್ ಮಾಡ್ಕೊಳ್ಳಿ ಒಂದ್ ನಿಮಿಷ. ಹರೇ ಕೃಷ್ಣ ಮಾತಾಜಿ. ಅದು ಏನು ಅರ್ಜುನನ ಸ್ಥಾನ? ನಾವು ಈಗ ಪ್ರಾರಂಭಿಸುತ್ತಿರುವ ಈ ಅಧ್ಯಾಯದಲ್ಲಿ ನೀವು ಕಾಣುವಿರಿ. ಅವರು ಸರ್ವಮೇತ ಧೃತಂ ಮನ್ಯೆ ಯನ್ಮಾಂ ವದಸಿ ಕೇಶವ. ನನ್ನ ಪ್ರೀತಿಯ ಕೃಷ್ಣನೇ, ನೀನು ಹೇಳುವುದನ್ನೆಲ್ಲ ಸತ್ಯವೆಂದು ನಾನು ಸಂಪೂರ್ಣವಾಗಿ ಒಪ್ಪಿಕೊಳ್ಳುತ್ತೇನೆ. ಹಾಗಾಗಿ ಅದು ಕಷ್ಟ. ಭಗವದ್ಗೀತೆಯನ್ನು ಅರ್ಥ ಮಾಡಿಕೊಳ್ಳುವ ಪ್ರಕ್ರಿಯೆಯಾಗಬೇಕು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸುಮನ್ಪ ಯಾವತ್ತೂಪ ಅರ್ಜುನ ಭಗವದ್ಗೀತನ ಎಂಚ ಅರ್ಥ ಮಲ್ತೊನ್ ಯಾರೀಗ ಭಗವದ್ಗೀತೆ ಕೇಂದಾಯಿ ಬೊಕ ಐತ ತುಲೆ 9th ಚಾಪ್ಟರ್ ಆತ್ ಪಂಡೇರ್ ಕೃಷ್ಣ ಬೊಕ ಚತುಶ್ಲೋಕಿ ಭಗವದ್ಗೀತನ ಆರ್ ಪಂಡೇರ್ ನಮಕ್ ವಕಾರ್ನ ಐಶ್ವರ್ಯನ ಆರ್ ತೊಚ್ಪಾದ್ ಕೊರ್ಪೆರಿತ ನೆಕ್ಸ್ಟ್ ಚಾಪ್ಟರ್ ಅರ್ಜುನ ಆಂಡಲ ಡೌಟ್ ಮಲ್ತೊಂದಿತ್ತಾರ ಅವ್ರ ಅರ್ಜುನಾಗ ಏನಂಡಲ ಡೌಟ್ ಇತ್ತಂಡ ಮನಸ್ಸುಡು ಏನೋ ಡೌಟ್ ಇತ್ತನ. ಸೊ ಅಪಗಂಡ ನಮ್ಮ ಎಂಚ ಅರ್ಥ ಮಲ್ಪೊ ನೋಡು ಏರ್ ನಂಚ ನಮ್ಮ ಕೃಷ್ಣನ ಅರ್ಥ ಮಲ್ತೊ ನೋಡು ಬೈ ಹೂಸ್ ಎಕ್ಸಾಂಪಲ್. ಅಂಬರೀಶ್ ಮಹಾರಾಜ್ ಅರ್ಜುನ ಹಾ ಭಗವದ್ಗೀತೆ ಎರಡ್ ಅಂತೀನಿ. ಅರ್ಜುನ ಇಸ್ ದ ಫಸ್ಟ್ ಸ್ಟೂಡೆಂಟ್ ಕರೆಕ್ಟಾ? ಭಗವದ್ಗೀತದ ಫಸ್ಟ್ ಸ್ಟೂಡೆಂಟ್ ಅರ್ಜುನ. ಸೊ ಅರ್ಜುನ ಎಂಚ ಅರ್ಥ ಮಲ್ತೊಂದೇರು ಅಂಚ ನಮ್ಮ ಅರ್ಥ ಮಲ್ತ ನೋಡು ಭಗವದ್ಗೀತೆಯನ್ನ ಅವನೇ ಮುಲ್ಪ ಪ್ರಭುಪಾದ ಪನೊಂದುಲ್ಲೆರು. ಸೊ ಎಸ್ ಕಂಟಿನ್ಯೂ ಮಾಡ್ಕೊಳ್ಳಿ ಮಾತಾಜಿ. ನೀರು ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಇದು ನನಗೆ ಇಷ್ಟವಿಲ್ಲವೆಂದಲ್ಲ, ಹಾಗಾಗಿ ಈ ಭಾಗವನ್ನು ತಿರಸ್ಕರಿಸುತ್ತೇನೆ. ನಾನು ಈ ಭಾಗವನ್ನು ಇಷ್ಟಪಡುತ್ತೇನೆ, ಆದ್ದರಿಂದ ನಾನು ಅದನ್ನು ಸ್ವೀಕರಿಸುತ್ತೇನೆ. ಈ ರೀತಿಯ ಭಗವದ್ಗೀತೆಯನ್ನು ಅಧ್ಯಯನ ಮಾಡುವುದು ನಿಷ್ಪ್ರಯೋಜಕ, ಅಸಂಬದ್ಧ. ನೀವು ಏನೇ ಹೇಳಿದರೂ ನಾನು ಅದನ್ನು ಸ್ವೀಕರಿಸುತ್ತೇನೆ. ಹರೇ ಕೃಷ್ಣ ಮಾತಾಜಿ. ಎಸ್. ಸೊ ಮುಲ್ಪ ಎನ್ನಪಂಡ ಕೆಲವೇರು ಪಂಪೆರು ಇಂಕ ಭಗವದ್ಗೀತ ಮೂಜಿ ವಿಭಾಗ ಅತೆ. ಭಗವದ್ಗೀತ ಕರ್ಮಯೋಗ, ಜ್ಞಾನಯೋಗ, ಬೊಕ್ಕ ಭಕ್ತಿ ಯೋಗ. ಭಕ್ತಿ ಪಂಡ ಇಮೋಷನಲ್, ಜ್ಞಾನ ಪಂಡ ನಾಲೆಜ್, ಬೊಕ್ಕ ಕರ್ಮ ಪಂಡ ಕೆಲಸ ಮಲ್ಪುಂಡು. ಸೊ ಅಪಗಂಡ ಎಂಕ್ ನಾಲೆಜ್ ಬೋಡಿ ಅಂದ್ ಖಾಲಿ ಜ್ಞಾನ ಯೋಗ ಮಾತ್ರ ಓದುವೆ ಅವ್ ಸಮಾನ ಅಂಚೆ ಓದುನ ಸಮಾನ ನಮ್ಮ ಎಂಚ ಓದೋಡು ಭಗವದ್ಗೀತ ಸ್ಟಾರ್ಟಿಂಗ್ ಎಂಚ ನಮ್ಮ ಭಾವನೆ ಎಂಚ ಒಪ್ಪೋಡು ಭಗವದ್ಗೀತೆ ಓದುನ ಭಗವಂತ ಪಂತಿನತೆ ಅರ್ಥ ಮಾಡ್ಬೋದು ಅಂತನ ಮಿತ್ತು ವಿಶ್ವಾಸ ಉಡೋದು ಅರ್ಥ ಮಲ್ತದು ಓದೋಡು ಭಕ್ತಿ ಇದೆ. ಓಕೆ ಎಸ್. ಸೊ ಮುಲ್ಪ ಭಗವದ್ಗೀತ ನಮ್ಮ ಎಂಚ ಓದೋಡು ಸಬ್ಮಿಸಿವ್ ಸರೆಂಡರ್ ಅನ್ನ ಓದೋಡು ಭಗವದ್ಗೀತ ಸರೆಂಡರ್ ಪಂಡ ಕೃಷ್ಣ ಭಾವಾರ್ಥಡು ಪ್ರಭುಪಾದ ಏನ ಬರೆತ್ಪೇರು ಅವನ
ಕೆಲವ್ರು ಮತ್ತ ಪ್ರಭುಪಾದನ ಭಾವಾರ್ಥ ಮಿಸ್ಟೇಕ್ ನಾಡುವರು. ದಟ್ಸ್ ದ ಗ್ರೇಟೆಸ್ಟ್ ಒಫೆನ್ಸ್. ಬಿಕಾಸ್ ಏನಕ್ಕ ಅಪರಾಧ? ಪ್ರಭುಪಾದನ ಭಾವಾರ್ಥದ ತಪ್ಪುನು ನಾಡ್ನು ಮಸ್ತ್ ಮಲ್ಲ ಅಪರಾಧ. ಅವ್ರ ಪ್ರಭುಪಾದನ ಭಾವಾರ್ಥನ್ನು ಬೇತೆ ಒಂಜಿ ಪುಸ್ತಕಗ್ ಕಂಪೇರ್ ಮಲ್ಪುನ, ಅವ್ರ ಗೋಸ್ವಾಮಿ ನಕಲ್ನ ಪುಸ್ತಕಗ್ ಕಂಪೇರ್ ಮಲ್ಪುನ ಅವು ಅಪರಾಧ. ಏನಕ್ಕ? ಪ್ರಭುಪಾದನ ಪುಸ್ತಕ, ಪ್ರಭುಪಾದನ ಭಾವಾರ್ಥ ಆಕ್ಚುಲಿ ಏರ್ ಪಂತಿನ ಭಗವಂತ ಪಂಚಿನ ಯಥಾರ್ಥವಾದ ಯಥಾರ್ಥವಾದ ಭಗವಂತ ಸ್ವಯಂ ಅದು ಪಂತಿನ ಭಾವಾರ್ಥ. ಪ್ರಭುಪಾದ್ ಪನ್ಪೇರೊಂದು ದಿಸ್ ಇಸ್ ಮೈ ಟ್ರಾನ್ಸೆಂಡೆಂಟಲ್ ಎಕ್ಸ್ಟಸಿ. ಸೈಕೋಸ್ಕರ ಭಗವದ್ಗೀತಾ ಒವ್ವೇ ಪಾರ್ಟ್ ಓದುಂಡಲ್ಲ, ಭಗವದ್ಗೀತಾ ಯಥಾರೂಪ ಪುಸ್ತಕದ ಒವ್ವೇ ಪಾರ್ಟ್ ಅನ್ನು ಓದುಂಡಲ್ಲ ನಮಕ್ ಸೇಮ್ ಅರ್ಥ ಆಪುನಕಿ ಭಗವಂತ ದೇವೋತ್ತಮ ಪರಮ ಪುರುಷ ನಮ್ಮ ಆರೆಗ್ ಸರೆಂಡರ್ ಆವೋಡು ನಮ್ಮ ಜಪನ್ನು ಮಲ್ಕೊಡು ಅಂದ್ ಪ್ರಭುಪಾದ್ ಇಡೀ ಭಗವದ್ಗೀತಾ ಡೈವನ್ನೇ ಬರೀತಾರೆ. ಬಟ್ ಎಂಕ್ ಅವು ಪಾರ್ಟ್ ಇಷ್ಟ ಉಂಡು, ಒಂದು ಪಾರ್ಟ್ ಇಷ್ಟ ಇಜ್ಜಿ ಪ್ರಭುಪಾದ್ ಐತ ಬಗ್ಗೆ ದಾಯಿಪನೊಂದಿಲ್ಲ ನೆತ್ತ ಬಗ್ಗೆ. No, we should not question because Prabhupada authority. Prabhupada authority. ಅರೆ ನಮ್ಮ ಕ್ವೆಶನ್ ಮಲ್ಪುನಕ್ಕ ಇಜ್ಜಿ ಬಿಕಾಸ್ ನಮಕೇನು ಗೊತ್ತುಜಿ. ಸ್ಟೂಡೆಂಟ್ ಟೀಚರ್ಗ್ ಕ್ವೆಶನ್ ಉಲ್ಟಾ ಕ್ವೆಶನ್ ಮಾಡ್ತಂಡ ಸ್ಟೂಡೆಂಟ್ ಎಡ್ಡೆ ಬಿಹೇವಿಯರ್ ಅತ್ತತೆ. ಸೊ ನಮ್ಮ ಬಿಹೇವಿಯರ್ ಎಂಚ ಒಪ್ಪೋಡು ಭಗವದ್ಗೀತಾ ನೋಡ್ನಾಗ ಭಕ್ತಿ ಪಂಪು ನಾವು ಲಾಸ್ಟ್ ಗೆ ಬರ್ಪುನ. ಭಕ್ತಿ ಈಸಿಲಿ ಬರ್ಪುಜಿ ನಮ್ಮ ಎಲ್ಲೆಲ್ಲಿ ವಿಷಯಗ್ ಭಕ್ತಿ ಅಂದ್ ಉದಾರ್ಕೊಂಡ ಈಸಿ ಅತ್ ಭಕ್ತಿ ಸೇವೆ. ಭಕ್ತಿ ಸೇವೆ ಮಸ್ತ್ ಮಲ್ಲ ವಿಷಯ. ಫಸ್ಟಿಗ್ ನಮ್ಮ ಆಚಾರ್ಯ ನಕ್ಲೆಗ್, ನಮ್ಮ ಗುರು ನಕ್ಲೆಗ್ ನಮ್ಮ ಸರೆಂಡರ್ ಆಪುನ ತೋಡು. ಓಕೆ, ಸೊ ದಟ್ಸ್ ವಾಟ್ ಮುಲ್ಪ ನೆನ್ಪುನ. ಸೊ ಅರ್ಜುನ ಆರ್ ಸ್ವತಃ ಕೃಷ್ಣಂಗೆ ಸರೆಂಡರ್ ಆಯ್ಡ್. ಕರೆಕ್ಟ್. ಸೆಕೆಂಡ್ ಚಾಪ್ಟರ್ ನಮ್ಮ ತೂಪ ಏನ ಅನ್ಪಂಪರಾರು ಅರ್ಜುನ ಶಿಷ್ಯಸ್ಥ ಹಂಸಾದಿ ಮಾಂ ತ್ವಾಂ ಪ್ರಪನ್ನ. ಕರೆಕ್ಟ್. ಸೊ ಫಸ್ಟಿಗ್ ನಮ್ಮ ಸಬ್ಮಿಸಿವ್ ಆಟಿಟ್ಯೂಡ್, ಫಸ್ಟಿಗ್ ನಮ್ಮ ಸೇವಾ ಭಕ್ತಿಡ್ ಅರ್ಥ ಮಲ್ತ ನೋಡು. ಕರೆಕ್ಟ್. ಇಂತೂಲೆ ಇವನ್ ಭಾಗವತ ಮುಡು ನಮ್ಮ ತೂಪ ಅರ್ಜುನ ಅವಳ್ ಒಂದು ಧ್ರುವ ಮಹಾರಾಜ ಅವಳು ಪ್ರಹ್ಲಾದ್ ಮಹಾರಾಜ ಫಸ್ಟ್ ನೀಡೆಡ್ ಅ ಗುರು. ಇತ್ತ ಪ್ರಹ್ಲಾದ್ ಮಹಾರಾಜ್ ಬೈ ಬರ್ತ್ ಈಸ್ ಅ ಡಿವೋಟಿ, ಯಾರು ಭಕ್ತನೇ ಆತೆ, ಪ್ಯೂರ್ ಡಿವೋಟಿ. ಬಟ್ ದಾಯಿಗಾರು ನಾರದ್ ಮುನಿಗ್ ಗುರು ಅಂದ್ ಅಕ್ಸೆಪ್ಟ್ ಮಾಡ್ತಾರೆ. ಅವು ಬುಡ್ಲೆ ವ್ಯಾಸದೇವರು ಸ್ವತಃ ಕೃಷ್ಣ ದ್ವೈಪಾಯನ ವ್ಯಾಸ ಆಲ್ರೆಡಿ ಲಿಬರೇಟೆಡ್, ಆಲ್ರೆಡಿ ಮುಕ್ತಾತ್ಮಾರ್ ಆಂಡಲ ಅರ ಅರಿಗ ನಾರದ್ ಮುನ್ನ ಸಹಾಯತ ಬೋಡ ಅಂತ. ಕರೆಕ್ಟ್. ಸೊ ಗುರು ಇಜ್ಜಂದೆ ನಮಕ್ ಅರ್ಥ ಮಾಡ್ತಾರೆ ಅಸಾಧ್ಯ ಭಗವಂತನ್. ಸೊ ಭಗವಂತನ್ ಕೆಲವ್ರು ಬಂದ್ಬಾರ ಅಪಗಂಡ ಭಗವಂತನೇ ಗುರು ಅಂದೇನುವೆ ಆಸ್ ಲೈಕ್ ಅರ್ಜುನ. ಅರ್ಜುನ ಲೆಕ್ಕ ಭಗವಂತನೇ ಗುರು ಹೆಂಗ್ ದಾಯಿಗ್ ಮುಕುಲ್ ಮಾತ ಬೋಡು. ನೋ, ಪ್ರಭುಪಾದ್ ಒಂಜಿ ಗುರು ದೀಕ್ಷಾ ಗುರು ಶಿಕ್ಷಾ ಗುರು ಅವಡ್ ಬೊಕ್ಕ ಕೃಷ್ಣನ ಪ್ರತಿನಿಧಿ ಆದಕ್ಲು ಬರ್ಪೇರ್. ಅವೆನ್ನೆ ಒಂದು ಗುರು ಅಷ್ಟಕಡ್ ಪನ್ಪುನ ಏನನ್ ಪನ್ಪುನ್ ಗುರು ಅಷ್ಟಕಂ ಏನನ್ ಪನ್ಪುನ್ ಗುರುಗ ಅಪ್ರಸನ್ನ ಅಂಡ ಏನ್ ಆಪುಂಡುಗೆ ನದ ಆಪುಂಡು ಭಗವಂತ ಪ್ರಸನ್ನ. ಯಸ್ಯ ಪ್ರಸಾದಾತ್ ಭಗವತ್ ಪ್ರಸಾದ ಯಸ್ಯ ಅಪ್ರಸಾದ ನಗತಿ ಕುತೋಪಿ. ಅವು ಮಾತ್ರ ಒಂದು ಗುರು ಅಷ್ಟಕ ಮುಂದ್ಲ ಪನ್ಪುಂಡಕಿ ಸರ್ವ ಶಾಸ್ತ್ರ ಮಾತ ಶಾಸ್ತ್ರಡ್ ಗುರುನ್ ಒಯ್ತ ಸ್ಥಾನಡ್ ದೀತೆರ್. ಗುರು ಪಂಡ ಎಲ್ಲಿಯ ಮುಲ್ಪ ಉಪ್ಪುನತ್ ಪ್ಯೂರ್ ಡಿವೋಟೀಸ್ ನಕ್ಲೆನ್ ಪನ್ನೊಂದುಲ್ಲೇರ್, ಗೋಸ್ವಾಮಿ ನಕ್ಲೆನ್ ಪನ್ನೊಂದುಲ್ಲೇರ್. ನಮ್ಮಂಚಿ ನಕ್ಲೆಗ್ ಗುರು ಅಂತ ಪನ್ಪುಜ. ಗೋಸ್ವಾಮಿ ನಂಚಿನಕ್ಲೆಗ್ ಅಕಲ್ ಸ್ವತಃ ಪ್ರಭುಪಾದ್ ನಂಚಿನ ನಮ್ಮ ಗುರು ಮಹಾರಾಜ್ ಅಂಚಿನಕ್ಲೆಗ್ ದೇ ಆರ್ ಆಲ್ ಗೋಸ್ವಾಮೀಸ್. ಅಕ್ಲೇನ್ ಏನಕ್ ಭಗವಂತಗ್ ಹೋಲಿಕೆ ಮಾಡ್ಪೇರು? ಬಿಕಾಸ್ ಅಕಲ್ಡ ಭಗವಂತ ಮಾತ ಶಕ್ತಿನ ಅಕ್ಲೆ ಕೊರ್ದುಪ್ಪೇರು. ಏನ ಭಗವಂತ ಕೊರ್ರೆ ಸಾಧ್ಯ ಉಂಡುತ್ತಲೆ ಅವು ಸ್ವತಃ ಒಂಜಿ ಆರ್ನ ಶುದ್ಧ ಭಕ್ತಗ್ಲ ಕೊರ್ರೆ ಸಾಧ್ಯ ಉಂಡು. ಎಂಚ ನಮ್ಮ ಕಬ್ಬಿಣನ್ ತೂಕದಿಂದ ಒಂಜಿ ಸೂಪ್ ಆಡುವ ಆಯ್ತವಲೆ ಕಬ್ಬಿಣದ ಒಂಜಿ ರಾಡ್ ನ ದೀಪ ಅದಾದ ಆಪುಂಡ ಅವ್ ರಾಡ್ ಚೂರ್ ಕೊರ್ತಾನಾಗ ಆಕ್ಟಿವಿಟಿ ಎಂಚ ಆಪುಂಡು ಕಬ್ಬಿಣ ಎಂಚ ಆಪುಂಡು ತೂತಲೆ ಆಪುಂಡತೆ
ತೂತ ಲೆಕ್ಕನೆ ಆಕ್ಟಿಂಗ್ ಮಾಡ್ಕೊಂಡು ಸ್ಟಾರ್ಟ್ ಮಾಡ್ಕೊಂಡು ಅವಳ ಏನ ಮಾಡ್ಕೊಂಡು ಇಟ್ ವಿಲ್ ಸ್ಟಾರ್ಟ್ ಬರ್ನಿಂಗ್ ಥಿಂಗ್ಸ್ ಕರೆಕ್ಟ್ ಅವಳ ಏನ ತೂ ಮಲ್ಕೊಂಡು ಇತ್ತಿನ ಮಾತೆಂಡ ಬರ್ನ್ ಮಾಡ್ಕೊಂಡು ಕರೆಕ್ಟ್ ಅಂಚನೆ ಅವ್ ರಾಡ್ ಏನ ಮಾಡ್ಕೊಂಡು ಅವ್ ತೂತವ್ಲ ಇತ್ತಿನ ರಾಡ್ ಏನನ್ ಟಚ್ ಮಲ್ಪ ಅವ್ ಮಾತ ಬರ್ನ್ ಆವೊಂದುಂಡು ದಾಯಿಗ್ ಬಿಕಾಸ್ ಅವ್ ತೂತ ಕ್ವಾಲಿಟಿ ಏನ ಉಂಡು ತೂತ ಒಂಜಿ ಏನಪ್ಪ ಅನ್ಪ ನಮ್ಮ ಕ್ಯಾರೆಕ್ಟರ್ ಏನಿದೆ ತೂತ ಗುಣ ಸ್ವಭಾವ ಸೇಮ್ ತೂತ ಗುಣ ಬೈದುಂಡಿತ್ತ ಕಬ್ಬಿನ ಬೈದುಂಡು ಕರೆಕ್ಟ್ ಸೊ ಅಂಚನೆ ಏರ್ ನಿತ್ಯವಾದ 24 hours ಭಗವಂತನ ಸೇವಿಡುಪ್ಪೆರು ಅಕ್ಕಲ್ ಆಲ್ರೆಡಿ ಭಗವಂತನಾತೆ ಬಣ್ಣ ಭಗವಂತ ಕಂಟ್ರೋಲ್ ಮಾಡ್ತಾರೆ ಸಾಧ್ಯ ಉಂಟು ಅಕ್ಲಿಕ್ ತುಲೆ ಗುರುಮಹಾರಾಜ್ ಮುಲ್ಪ ಬರ್ನಾಗ ಮ್ಯಾಂಗ್ಳೂರ್ಗು ಬರ್ರೆ ಆಸೆ ಇತ್ತುಂಡು ಎತ್ತೋ ಒಂಜಿ ವರ್ಷಡ್ ದಾರ್ ಪನ್ನೊಂದಿತ್ತಾರೆ ಮ್ಯಾಂಗ್ಳೂರ್ಗ್ ಬರೋಡು ಒಂಜಿ ಲಾಸ್ಟ್ ಇಯರ್ ಏಪ್ರಿಲ್ ಸ್ಟಾರ್ಟ್ ಮಾಡ್ದಿತ್ತಾರೆ ಬಟ್ ಅವ್ರಿಗೆ ಏನನ ಬರ್ರೆ ಆದಿತ್ತು ಬೊಕ್ಕ ಅಮೆರಿಕಾ ಪೋಯ್ರು ಕುಡವರ್ ಆನ ಹೆಲ್ತ್ ಕೊಲ್ಲಾಪ್ಸ್ ಆಂಡು ಕುಡವರ್ ಆರ್ ಬರ್ರೆ ಟ್ರೈ ಮಾಡ್ತೊಂದಿತ್ತಾರೆ ಸಮ್ ಹೌ ನಮ್ಮ ಏನೊಂದಿತ್ತ ನಾಟ್ ಪಾಸಿಬಲ್ ಆರ್ ಬರ್ಪುಜೆ ಮುಲ್ಪ ಅಂದ ಆರ್ ಬ್ಯಾಂಗ್ಳೂರ್ ಬತ್ ಪಿರಪ್ ಹೋಪೇರು ಆರ್ನ ಹೆಲ್ತ್ ಸಮೈಜಿ ಬಟ್ ಬಿಕಾಸ್ ಅರಿಗ್ ಮುಲ್ಪ ಮ್ಯಾಂಗ್ಳೂರ್ಗ್ ಬರೋಡಿತ್ತುಂಡು ಡಿವೋಟೀಸ್ ನಕ್ಲೆ ಮೀಟ್ ಆವೊಂದಿತ್ತು ನಾನು ಇಷ್ಟ ಪ್ರಭು ಮೀಟ್ ಆರಿತ್ತುಂಡು ಈ ವಾಂಟೆಡ್ ಟು ಗಿವ್ ಬ್ಲೆಸ್ಸಿಂಗ್ಸ್ ಟು ನ್ಯೂ ಟೆಂಪಲ್ ನಮ್ಮ ಹೊಸ ಟೆಂಪಲ್ ನಮ್ಮ ಹೊಸ ಟೆಂಪಲ್ ಆಶೀರ್ವಾದ ಕೊರ್ರಿಗೋಸ್ಕರ ಅವ್ರನ್ನ ಮನಸ್ಸಿತ್ತುಂಡು ಕೃಷ್ಣ ಅರೇಂಜ್ ಮಾಡ್ತಾರೆ ಅವ್ರನ್ನ ಹೆಲ್ತ್ ನ ಸರಿಯಾದ ಮುಲ್ಪ ಹಿ ಎಂಜಾಯ್ಡ್ ಆ ಜಸ್ಟ್ 5 ದಿನ ಪಿರಪ್ ಹೋಯ್ರಿರ್ತಾರೆ ಗುರು ಮಹಾರಾಜ್ ಆಕ್ಚುಲಿ ಕುಡ್ಲಾಗ್ ಬತ್ ಬಟ್ ಹಿ ಸ್ಟೇಡ್ ಫಾರ್ 10 days ಆತ್ ಖುಷಿ ಇಟ್ಟಿರ್ತಾರೆ ಮುಲ್ಪ ಆಕ್ಚುಲಿ ಬ್ಯಾಂಗ್ಳೂರ್ ಹೋದಾಯ್ ಬೊಕ್ಕ ಅವ್ರನ್ನ ಆಕ್ಸಿಜನ್ ಲೆವೆಲ್ ಕಮ್ಮಿ ಅಂಡ್ ಮುಲ್ಪ ಕುಡ್ಲಾಗ್ ಬನ್ನಾಗ ಆಕ್ಸಿಜನ್ ಲೆವೆಲ್ ಏರ್ಪೋರ್ಟ್ 91 ಇತ್ತುಂಡು ನಮ್ಮ ಕುಡ್ಲ ಏರ್ಪೋರ್ಟ್ ಬಟ್ ಮುಲ್ಪ ಬನ್ನಾಗ ಒಲ್ಪ ರೆಸಾರ್ಟ್ ಗೆ ಬೈದಿತ್ತಿರ್ತುಲೆ ಅಪ್ಪಗ ಆಕ್ಸಿಜನ್ ಲೆವೆಲ್ 98 ಅಂಡ್ ವಾಸ್ ಸೋ ಹ್ಯಾಪಿ ಬೊಕ್ಕ ವಾಪಸ್ ಪೋನಾಗ ಕುಡವರ ಲೋ ಅಂಡ್ ಆರ್ನ ಆಕ್ಸಿಜನ್ ಬೊಕ್ಕ ಬ್ಯಾಂಗ್ಳೂರ್ ಪೋನಾಗ ಅಲ್ಪ ನಮಗ್ ಗೊತ್ತು ಪೊಲ್ಯೂಷನ್ ಲೆಕ್ಕ ನಾವು ಮಾತಾಡ್ತೀನಿ ಸೊ ಇಸ್ ಆಕ್ಸಿಜನ್ ಲೆವೆಲ್ ಬಿಕಮ್ ವೆರಿ ಲೆಸ್ ಪಂಡ ಮಸ್ತ್ ಕಮ್ಮಿ ಆರೆ ಸ್ಟಾರ್ಟ್ ಅಂಡ್ ಆರ್ನ ಬಾಡಿ ಬೊಕ್ಕ ಆಕ್ಸಿಜನ್ ಮಾಸ್ಕ್ ಪಾಡ್ಯ 24 hours ದಿಯರ್ ಆಯ್ತಾ ಬೊಕ್ಕ ಸಡನ್ ಅದ್ ಗೆಪ್ಪುನಾಗ ಆರ್ ಫಸ್ಟ್ ಕುದರ್ಗ್ ಎತ್ತಿನ ನಾಮ್ನಿಷ್ಟ ಪ್ರಭು ಅಲ್ಪ ಒಲ್ಲೆರು ಅಂದ್ಕೆಂಡರು ಬೊಕ್ಕ ಆರ್ ಪಂಡೆರ್ ಏನ್ ಪಿರ ಮ್ಯಾಂಗ್ಳೂರ್ಗೆ ಪೋಡ ಅಂದೇನ ಆಕ್ಸಿಜನ್ ಲೆವೆಲ್ ಅನ್ನು ವಾಪಸ್ ಗೆತ್ತ ನೋಡಿ ಎಂಕ್ ಅಂತ ಪಂಡೆರ್ ಬಟ್ ಇಸ್ ಕನ್ಸರ್ನ್ ಅದ್ ಎಂಚ ನಮ್ಮ ಡಿವೋಟೀಸ್ ನಕ್ಲೆನ ಆರು ನೆನಪ್ ಮಲ್ಪೇರು ಬಿಕಾಸ್ ಕೃಷ್ಣ ಇಸ್ ರಿಮೆಂಬರಿಂಗ್ ಬಿಕಾಸ್ ಒಂದು ಏರೆಗೋಸ್ಕರ ಟೆಂಪಲ್ ಕಟ್ಟುನ ಏರೆಗೋಸ್ಕರ ಒಂದು ಮಲ್ಪುನ ನಮ್ಮ ಏರಿಗೋಸ್ಕರ ಮಲ್ಪುನ ಇಟ್ಸ್ ಫಾರ್ ಕೃಷ್ಣಗೋಸ್ಕರ ಮಲ್ಪುನ ನಮ್ಮ ಸ್ವಂತ ಒಂದೇ ಕತ್ ಕರೆಕ್ಟ್ ಸೊ ಅಂಚನೆ ಪ್ಯೂರ್ ಡಿವೋಟಿ ಇದು ಗುರು ಮಹಾರಾಜ್ ಸ್ವಾಮಿ ಗುರು ಮಹಾರಾಜ್ ಮುಲ್ಪ ಬತ್ತೇರು ಬೈ ಹಿಸ್ ಮರ್ಸಿ ನಮ್ಮ ಒಂದು ಟೆಂಪಲ್ ಅನ್ನ ಮಲ್ತಂದಿಲ್ಲ ಸೊ ಇಂಚ ನಮ್ಮ ತೂವಲಿ ಎಂಚ ಕೃಷ್ಣ ಹಿ ಗಿವ್ಸ್ ಥ್ರೂ ಡಿವೋಟೀಸ್ ಆರ್ ಶುದ್ಧ ಭಕ್ತನ ಮುಖಾಂತರ ನಮಕ್ ಕೊರ್ಪೆರ್ ಐಕೋಸ್ಕರ ನಮ್ಮ ಏಪಲ ಗ್ರಂಥ ಆವಡ್ ಸಾಧು ಸಂಘ ಸಾಧು ಗುರು ಬೊಕ್ಕ ಶಾಸ್ತ್ರನ್ ಭಗವದ್ಗೀತಾ ಶಾಸ್ತ್ರ ಸ್ವಯಂ ಕೃಷ್ಣ ಐಕೋಸ್ಕರ ಒಂದು ಪಾಠ ಎಂಕ್ ಇಷ್ಟ ಅವು ಪಾಠ ಇಷ್ಟ ಇಜ್ಜಿ ಬೊಕ್ಕ ನಮ್ಮ ಓದುನಾಗ ಈಪಲ ನೆನಪು ಕೊಡುಕಿ ಒಂದು ಸ್ವಯಂ ಭಗವಂತನ ವಾಕ್ಯ ಒಂದು ಒಕ್ಕ ಪ್ರಭುಪಾದ್ ಬರೆತಿನ ಭಾವತ ಪ್ರಭುಪಾದ್ನ ಮನಸ್ಸುಡು ಬತ್ತಿಲೆಕ್ಕಾರ್ ಬರೆತಿನ ಇಟ್ಸ್ ಆಲ್ಸೋ ಬೈ ಕೃಷ್ಣ ಸೊ ಐಕೋಸ್ಕರ ನಮ್ಮ ಓದುನಾಗಲ ವಿ ಶುಡ್ ಥಿಂಕ್ ಅಂಡ್ ದಾದನ್ ಓದೊಂದುಲ್ಲೆ ಎಂಚ ಓದೋಡುಂದೆನ್ ಅಂದೆ ಓಕೆ ಒಂದು ನಿಮಿಷ ಎಸ್ ಒಂದೆನ್ನ ಮುಲ್ಪ ಕಂಟಿನ್ಯೂ ಮಾಡ್ಬೇಕ ಎಸ್ ಸೊ ಮುಲ್ಪ ಹರೇ ಕೃಷ್ಣ ಮಾತಾಜಿ. ಶ್ರೇಷ್ಠ ಭಕ್ತನು ತನ್ನ ಸ್ವಂತ ತಿಳುವಳಿಕೆಗಾಗಿ ಮಾತ್ರವಲ್ಲದೆ ಎಲ್ಲಾ ಮಾನವ ಕುಲದ ತಿಳುವಳಿಕೆಗಾಗಿ ಚಿಂತಿಸುತ್ತಾನೆ. ಆದ್ದರಿಂದ ಅರ್ಜುನನು ತನ್ನ ಕರುಣೆಯಿಂದ ಅವನು ವೈಷ್ಣವ ಭಕ್ತನಾಗಿರುವುದರಿಂದ ಶ್ರೀ ಸಾಮಾನ್ಯರಿಗೆ ಪರಮಾತ್ಮನ ಸರ್ವ ಕಥೆಯ ತಿಳುವಳಿಕೆಯನ್ನು ತೆರೆಯುತ್ತಿದ್ದಾನೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಸೊ ಏನಿತ್ತು ಜಸ್ಟ್ ಪಂಡೆ ಸೊ ವೈಷ್ಣವನ ಅಕ್ಕಲ್ ಖಾಲಿ ಅಕ್ಕಲ ಮಾತ್ರ ಇಡೀ ಸಮಾಜಕ್ಕೆ ಐಕೋಸ್ಕರ ಷಡ್ಗೋಸ್ವಾಮಿ ಅಷ್ಟಕಡ್
ಅಲ್ಪ ಬರಪೆರು ಧೀರ ಅಧೀರ ಜನಪ್ರಿಯೋ. ಸೊ ಗೋಸ್ವಾಮಿ ನಕಲ್ ಧೀರ ಅಧೀರ ಜನಪ್ರಿಯೋ. ಧೀರ ಪಂಡೆಯರು ಭಗವದ್ಗೀತಾ ಧೀರ ಪಂಪನೆ ಒಂಜಿ ಒಂದು ವರ್ಡ್ ಕೊರ್ಪುಂಡು ಧೀರ. ಧೀರಸ್ತತ್ರ ನ ಮುಹ್ಯತಿ. ಧೀರ ಪಂಡೇನ ಪಂಡಿತ ಏನು ಧೀರ ಜ್ಞಾನಿ ಜ್ಞಾನಿ ಸಮರ್ಥ ಎಂತ ಬಗ್ಗೆ ಜ್ಞಾನ ಆತ್ಮದ ಬಗ್ಗೆ. ಡಿಫ್ರೆನ್ಸ್ ಬಿಟ್ವೀನ್ ಮ್ಯಾಟರ್ ಅಂಡ್ ಸೋಲ್ ಪಂಡೇನ ಒಂಜಿ ಮ್ಯಾಟರ್ ಪಂಡ ಜಡ ವಸ್ತು ಬೊಕ ಒಂಜಿ ಜೀವಂತ ವಸ್ತುದ ಮಿಡಲ್ ದಿತ್ತಿನ ಡಿಫ್ರೆನ್ಸ್ ಗೊತ್ತುಪ್ಪುನೇರು. ಪಂಡ ಏನ ಆತ್ಮ ಬೊಕೊಂದು ಪ್ರಕೃತಿದ ಬಗ್ಗೆ ಗೊತ್ತುಪ್ಪುನ ವ್ಯಕ್ತಿ ಬೊಕ ಏನ ಪನ್ಪುಂಡು ಭಗವದ್ಗೀತಾ ಎಂಚ ಧೀರ ಪಂಡೆಯರ ಏರ ಆಧ್ಯಾತ್ಮಿಕ ನಾಲೆಜ್ ಭಗವಂತನ ಬಗ್ಗೆ ಗೊತ್ತುಪ್ಪುನ. ಧೀರಸ್ತತ್ರ ಶೀತೋಷ್ಣ ಸುಖ ದುಃಖ ಒಂದೆತ್ತ ಮಿಡಲಿಡ್ ಎಪಲ ಇಪ್ಪಂದೆ ಈಕ್ವಾಲಿಟಿ ತೂಪುನಕ್ಲೆಗ್ ಪಂಡ ಏನ ಮಾತೆಲ್ಲ ಭಗವಂತನ ನೋಟೆಡ್ ಥ್ರೂ ದ ಐಸ್ ಆಫ್ ಪರಮಾತ್ಮನಂಚ ತೂಪುನ ಪಂಡ ಸಮಾನ ದೃಷ್ಟಿಡ್ ತೂಪುನಕ್ಲೆಗ್ ಧೀರ. ಬಟ್ ಅಧೀರ ಪಂಡ ಏರು ಮೆಟೀರಿಯಲಿಸ್ಟಿಕ್. ಸಿಂಪಲ್ ಏನ್ ಪಂತ ಧೀರ ಪಂಡ ಸ್ಪಿರಿಚುವಲಿಸ್ಟ್ ಪಂಡ ಆಧ್ಯಾತ್ಮಿಕ ಜ್ಞಾನ ಪುನಕ್ಲೆಗ್. ಅಧೀರ ಪಂಡ ಏರು ಭೌತಿಕ ನೆಟ್ಟುಲ್ಲೆ. ಓಕೆ, ಧೀರ ಅಧೀರ. ಷಡ್ಗೋಸ್ವಾಮಿ ಅಷ್ಟಕಳ ಬರಪೇರ ಗೋಸ್ವಾಮಿ ನಕಲ್ ಖಾಲಿ ಧೀರ ಜನಕ್ಲೆಗ್ ಮಾತ್ರ ಧೀರ ಪಂಡೇರ್ ಭಕ್ತನಕ್ಲೆಗ್ ವೈಷ್ಣವನಕ್ಲೆಗ್ ಒಕ್ಕ ಆಧ್ಯಾತ್ಮಿಕ ನಾಲೆಜ್ ಉಪ್ಪುನಕ್ಲೆಗ್ ಅಕ್ಲೆಗ್ ಮಾತ್ರ ಪ್ರಿಯ ಆತ್ ಗೋಸ್ವಾಮಿ ನಕ್ಲ್. ಇವನ್ ಅಧೀರ ಜನಕ್ಲೆಗ್ ಪಂಡ ಮೆಟೀರಿಯಲಿಸ್ಟಿಕ್ ಜನಕ್ಲೆಗ್ಲ ಅಕಲ್ ಮನಸ್ಸಿಗ್ ಅಕಲಿನ್ ತೂಂಡ ಮನಸ್ಸಡು ಶಾಂತಿ ಆಪುಂತುಲೆ. ನಮ್ಮಯ್ಯನ ಡಿವೋಟೀಸ್ ಅತ್ ಸ್ಪೆಷಲಿ ಯಾನ್ ಪನ್ಪೆ ಯಾನ್ ಡಿವೋಟಿ ಅತ್. ಓಕೆ, ಬಟ್ ವೆನ್ ಐ ಸಾ ಗುರು ಮಹಾರಾಜ್ ಏನ್ ಗುರು ಮಹಾರಾಜ್ ಅಂತುವೆ ಆರ್ ಸೀನಿಯರ್ ಡಿವೋಟೀಸ್ ತುಪ್ಪೆ ಆಧ್ಯಾತ್ಮಿಕ ಏನ ಎಂಕ್ ಅವು ಭಕ್ತನಕ್ನ ಸಂಬಂಧ ವೈಷ್ಣವ ಅವು ಏನ ಮನಸ್ಸಿಡ್ ಬರ್ಪುಜಿ. ಬಟ್ ಐಲ್ ಗೆಟ್ ಪೀಸ್ ಆಫ್ ಮೈಂಡ್ ವೆನ್ ಐ ಸಿ ಸೀನಿಯರ್ ಡಿವೋಟೀಸ್ ದಾಯಿಗ್ ಅಕಲ್ ಆತ್ ಪ್ಯೂರ್ ಉಪ್ಪರ್ ಹಾರ್ಟೆಡ್. ತುಲೆ ಏಪ ಏರ್ನ ಹಾರ್ಟ್ ಪ್ಯೂರ್ ಉಪ್ಪುಂಡು ತುಲೆ ಅಕ್ಲೆನ್ ತೂಯಿ ಕೂಡ್ಲೆ ನಮ್ಮ ಮನಸ್ಸಲ್ಲ ಶಾಂತಿ ಬರ್ಪುಂಡು, ನಮ್ಮ ಮನಸ್ಸಡ್ಲ ಒಂಜಿ ನೆಮ್ಮದಿ ಬರ್ಪುಂಡು. ಬಟ್ ಆಲ್ರೆಡಿ ಏರ್ ರಜೋಗುಣ ತಮೋಗುಣ ಫುಲ್ ಅದು ಪೆರಕ್ಲೆನ್ ತೂನಾಗ ನಮ್ಮಕ್ಲ ಪೋಡಿಗೆ ಹಾಕೊಂಡು ಆರ್ ನಮಕ್ ಅಧೀರ ವಿ ಗೆಟ್ ಶೇಕರ್, ನಮಕ್ ಶೇಕಾರ ಸ್ಟಾರ್ಟ್ ಆಪುಂಡು. ನಮ್ಮ ಹೃದಯ ಎಡ್ಡೆ ಥಾಟ್ಸ್ ಬರ್ಪುಜಿ ನಮಕ್. ಬಟ್ ಏರ್ನ ಮನಸ್ಸು ಪ್ಯೂರ್ ಅಂಡ್ ಸ್ಪೆಷಲಿ ಏರ್ನ ಹೃದಯ ಕೃಷ್ಣ ಉಲ್ಲೆ ಇರ್ತುಲೆ. ಇವನ್ ಅಧೀರ ಇವನ್ ನಂಚಿನ ಮೆಟೀರಿಯಲಿಸ್ಟಿಕ್ ಪರ್ಸನ್ ಪೋಂಡಲ ನಿಂದೆ ವಿಲ್ ಫೀಲ್ ಸೋ ಹ್ಯಾಪಿ ವಿತ್ ದೆಮ್. ಕರೆಕ್ಟ್. ಸೊ ವರದಾದ ಅಂಡ್ ಒಂಜಿ ಪ್ರಭುಪಾದ್ ಮೆಮೊರೀಸ್ ಒಂಜಿ ಚಾನಲ್ ಉಂಡು, ಪ್ರಭುಪಾದ್ ಮೆಮೊರೀಸ್ ಅಂತ. ಸೊ ಅಲ್ಪ ಒಂಜಿ ಡಿವೋಟಿ ಪ್ರಭುಪಾದ್ನ ಸೀನಿಯರ್ ಡಿಸೈಪಲ್ ಆರ್ ಪನೊಂದಿತ್ತೆರ್. ಒಂಜಿ ಸರ್ತಿ ಯಾರ್ ಆ ಟೆಂಪಲ್ ಏನ ಪ್ರೆಸಿಡೆಂಟ್ ಏನ ಒಂಜಿ ಪೋಸ್ಟ್ ಗೆ ಎತ್ತಿತ್ತೇರ್. ಸೊ ಅರೆಗ್ ಮಸ್ತ್ ಪ್ರಾಬ್ಲಮ್ ಆಗಿತ್ತು ಬೇತೆ ಬೇತೆ ಡಿವೋಟೀಸ್ ಅವು ಡಿವೋಟಿ ಸಮ ಇಜ್ಜಿ ಒಂದು ಡಿವೋಟಿ ಸಮ ಇಜ್ಜಿ ಅವು ಎನ್ನ ಬೇಲೆನ್ ಸಮ ಮಲ್ತೊಂದಿಜ್ಜಿ ಒಂದು ಸಮ ಒಂದಿಜ್ಜಿ. ಸೊ ಹಿ ಹ್ಯಾಡ್ ಪ್ಲೆಂಟಿ ಆಫ್ ಕಂಪ್ಲೇಂಟ್ಸ್ ಇತ್ತು, ಒಂಜಿ ಕಂಪ್ಲೇಂಟ್ಸ್ ಇತ್ತಂದ್. ಓಕೆ, ಸೊ ಪ್ರಭುಪಾದ್ ಆ ಟೈಮ್ ಮಾತ ವಿಶ್ವಡ್ ಹಂಚಿ ಪೋಂದಿತ್ತೆರ್. ಸೊ ಸಮ್ ಟೈಮ್ಸ್ ಆರ್ ಕೆಲವು ಸರ್ತಿ ಕೆಲವು ಟೆಂಪಲ್ ಇಡ್ ಬತ್ತು ಒಂಜಿ ದಿನ 2 ದಿನ 3 ದಿನ ಒಂಜಿ ವಾರ ಅಂಚ ಸ್ಟೇ ಆಂದಿತ್ತೆರ್. ಬೊಕ ಕುಡಾವರಾರು ಟ್ರಾವೆಲಿಂಗ್ ಮಾಡ್ಕೊಂಡಿತ್ತು ಪ್ರಭುಪಾದ್. ಸೊ ಹಿ ವಾಸ್ ವೈಟಿಂಗ್ ಒಂಜಿ ವರ್ಷಡ್ ಆರ್ ಮಾತ ಲಿಸ್ಟ್ ಮಲ್ದಿತ್ತೆರ್ ಅಣ್ಣ ಒಂದು ತಪ್ಪ ಒಂದು ಟಪ್ಪ ಒಂದು ಡಿವೋಟಿ ಸಮ ಇಜ್ಜಿ, ಒಂದು ಡಿವೋಟಿ ಕಾಂಡೆ ಬೇಗಲ ಹಾಕುಜಿ, ಒಂದು ಡಿವೋಟಿ ಕಿಚನ್ ಕ್ಲೀನ್ ಮಲ್ಪುಜಿ, ಒಂದು ಡಿವೋಟಿ ಕ್ಲೀನ್ ಉಪ್ಪುಜಿ ಫಲ, ಒಂದು ಡಿವೋಟಿ ಫುಲ್ ರ್ಯಾಶ್ ಪಾತ್ರೆರು ಅಂಚ ಇಂಚ. ಹಿ ಹ್ಯಾಡ್ ಅ ಲೆಟರ್. ಏನ್ ಏಪಗೋಸ್ಕರ ಪ್ರಭುಪಾದ್ ಆರ್ನ ಟೆಂಪಲ್ಗ್ ಬಂದಾಗ ಅವನ್ ಪ್ರಭುಪಾದ್ಗ್ ಪಂಡ್ರು. ಪ್ರಭುಪಾದ್ ಬೊಕ್ಕಾರಿಗ್ ಅವು ಜನಕ್ ಲೆತ್ತದ್ ಆರ್ ಸರಿಯಾದ್ ಪನ್ನಾಗ ಅವ್ರ ನೆರ್ಪುನಾಗ ಅವ್ರ ಅಕ್ಲಿ ಕನ್ಸೋಲ್ ಮಲ್ಪುನಾಗ ಸಮ ಹಾಕೊಂಡು ಅಂದ್ ಎನ್ನದ್ ಆರ್ ಅವನ್ ಬರೆದಿಪ್ಪರ್. ಸೊ ಪ್ರಭುಪಾದ್ ಆ ದಿನ ಬರ್ಪೇರ್. ಪ್ರಭುಪಾದನ್ ಆರ್ ತೂಪೆರ್, ಜಸ್ಟ್ ಆರ್ ತೂಪೆರ್. ಪ್ರಭುಪಾದ್ ಕೆನರ್ ಎಂಚ ಉಲ್ಲೈ ಹೌ ಆರ್ ಯು ಅಂತ ಕೆನರ್. ಇಮ್ಮಿಡಿಯೇಟ್ ಕಣ್ಣಡ್ ನೀರ್ ಬರ್ಪುಂಡ್ ಮೇರ್ನ.
ఒక ప్రభుపాద్ భారీ ఎడ్డ ఉంది ప్రభుపాద్ మాతర్ల ఎడ్డెడుల్లేరు మాతర్ల ఎడ్ಡೆ మల్ ಸೇವೆ ಮಲ್ತೊಂದುಲ್ಲೆ ರಾಧಾಕೃಷ್ಣನ ಬಾರಿ ಎಡ್ಡೆ ಟೆಂಪಲ್ ನ ಕ್ಲೀನ್ ಉಂಡು ಮಾತ ಎವ್ರಿಥಿಂಗ್ ಆತ್ ವರ್ಷ ಇಡೀ ವರ್ಷ ಕಂಪ್ಲೇಂಟ್ ಬರೋಂದಿತ್ತರತ್ತೆ ಪ್ರಭುಪಾದ್ ಬಂದಾಗ ಆ ಮೊಮೆಂಟ್ he completely forgot of all complaints our maata complaints and madete poyer ar panper maata edda undu prabhupada oka prabhupada alpardu ಖುಷಿ ಅದು ಹೋಗ್ತಾರೆ ಬಿಕಾಸ್ ಎಡ್ಡೆ ಕೇನ್ವರತಾನ್ but then our moment pause ಆದಾರ್ ಅರೆಗೆ ಕೇನೊಂದಿತ್ತರೇನ ಏನ್ ಕಂಪ್ಲೇಂಟ್ಸ್ ಅಂಡಲ್ಲ ಏರ್ನ ಎದುರು ಪನ್ನೊಂದಿಲ್ಲ ಇಸ್ ಅ ಪ್ಯೂರ್ ಡಿವೋಟಿ ಫ್ರಮ್ ಗೋಲೋಕ ಆರ್ ಗೋಲೋಕಡ್ದು ಮುಲ್ಪ ಬೈದಿನ ನಮಕ್ಕೋಸ್ಕರ ನಮ್ಮನ್ನ ಸರಿ ಮಲ್ಪರ ಏನ್ ಆರ್ನ ಎದುರ್ಬೋದು ಆರ್ನ ಡಿವೋಟೀಸ್ ನ ಬಗ್ಗೆ ಏನ್ ಕಂಪ್ಲೇಂಟ್ ಮಲ್ತೊಂದಿರ ಹೌ ಫೂಲಿಶ್ ಏನ್ ಅಂದ್ ಆರ್ ಪನ್ಪೆರ್ ಬಿಕಾಸ್ ಅಂಚ ದಾಯಿಗಾರೆ ಫೀಲ್ ಅಂಡ್ ಬಿಕಾಸ್ ಪ್ರಭುಪಾದ್ನ ಹೃದಯಡ್ ಕೃಷ್ಣ ಇರ್ತಾರೆ ನಮ್ಮ ಹೃದಯಡ್ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಸೊ ಪ್ರಭುಪಾದ್ನ ಹೃದಯಡ್ ಕೃಷ್ಣ ಇರ್ತಾರೆ ಸೊ when we see that ಕೃಷ್ಣ ಒಂಜಿ ಕೃಷ್ಣನ ಫೀಲ್ ಆನಾಗ ನಮ್ಮ ಹೃದಯ ಇತ್ತಿನಲ್ಲ ನಾವು ಪೋಪುಂಡ ಐಕೋಸ್ಕರ ನಮ್ಮ ಪನ್ಪುನ ಸಾಧು ಸಂಘ ಡಿವೋಟಿ ಅಸೋಸಿಯೇಷನ್ ಪಂಡ ಗ್ರೂಪ್ ಮಲ್ತು ಒಂದು ಮಲ್ಪುನು ಡಿವೋಟಿ ಅಸೋಸಿಯೇಷನ್ ಪಂಡ ಅಲ್ಪ ಪ್ರಭುಪಾದ್ನ ನಮ್ಮ ಭಾವಾರ್ಥನ ಓದುನ ಅಲ್ಪ ಪ್ರಭುಪಾದ್ನ ಬಗ್ಗೆ ಡಿಸ್ಕಸ್ ಮಲ್ಪುನ ಪ್ರಭುಪಾದ್ನ ಡಿಸೈಪಲ್ಸ್ ನ ಬಗ್ಗೆ ಡಿಸ್ಕಸ್ ಮಲ್ಪುನ ಅವು ನಿಜವಾದಿನ ಸಾಧು ಸಂಘ ಸೊ ಇತ್ತ ನಮಗ್ ಗೊತ್ತಾವೋಡಿಕೆ ನಿಜವಾದ ಏನಂದ್ರೆ ನಿಜವಾದ ವೈಷ್ಣವನಕ್ಕಲ್ ಅಕಲ್ ಖಾಲಿ ಸ್ಪಿರಿಚುವಲ್ ಸ್ಪಿರಿಚುವಲ್ ಅಕ್ಲೆಗ್ ಮಾತ್ರ ಈವನ್ ದೋಸ್ ಹೂ ಆರ್ ನಾಟ್ ಸ್ಪಿರಿಚುವಲ್ ಅಕ್ಲೆಗ್ಲ ಗೆತ್ತು ಬರ್ರೆ ಮೆನಿ ಟೈಮ್ಸ್ ಎತೋ ಸರ್ತಿ ಆತಂಡ್ ಗುರು ಮಹಾರಾಜ್ ಆರ್ ಏರ್ಪೋರ್ಟ್ ಪೋನಾಗ ಫ್ಲೈಟ್ ಪೋನಾಗ ಏತೋ ಒಂಜಿ ಆರ್ನ ಹಾಸ್ಪಿಟಲ್ ಚೆನ್ನೈಡ್ ಆರ್ ಹಾಸ್ಪಿಟಲ್ ಅಪಗ ಬರೊಂದುಪ್ಪರ್ ಆ ಟೈಮ್ ಅಡ್ ಕೆಲವ್ ನರ್ಸ್ ನಕ್ಲೆಗ್ ಡಾಕ್ಟರ್ಸ್ ನಕ್ಲೆಗ್ ಆರ್ ಡಿವೋಟಿ ಕ್ರಿಶ್ಚಿಯನ್ಸ್ ಡಾಕ್ಟರ್ಸ್ ಜಾಸ್ತಿ ಚೆನ್ನೈಡ್ ಜಾಸ್ತಿ ಕ್ರಿಶ್ಚಿಯನ್ ಡಾಕ್ಟರ್ಸ್ ಅಕ್ಲೆಗ್ ಚಾಂಟಿಂಗ್ ಮಲ್ಪದರ್ ಸೊ ಜಸ್ಟ್ ಇಮ್ಯಾಜಿನ್ ಎಂಚ ಒಪ್ಪುಂಡು ಅಕಲ್ನ ಕಾನ್ಶಿಯಸ್ನೆಸ್ ಅಕಲ್ನ ಮೆಂಟಾಲಿಟಿ ಎಂಚ ಒಪ್ಪುಂಡು ಖಾಲಿ ನಮ್ಮ ಉಂದತ್ ಮಾತ್ರಲ ಡಿವೋಟೀಸ್ ಆಗೋಡು ದಟ್ ಈಸ್ ರಿಯಲ್ ವೈಷ್ಣವ ಸೊ ಅವೇನೆ ಅವು ನಿಜವಾದ ಅರ್ಜುನ ನಮಕ್ಕೋಸ್ಕರ ಮಲ್ತೊಂದುಲ್ಲ ಆಕ್ಚುಲಿ ನಮ್ಮ ತೂರೆ ಪೋಂಡ ಕರೆಕ್ಟಾ ನಮ್ಮ ಅರ್ಹತೆ ಇಜ್ಜಿ ಕೃಷ್ಣನ ಎದುರ್ಬೋದು ಕೃಷ್ಣ ಹಿಂಗೊಂದು ಪಂದ್ ಕೊರ್ಲೆ ಅವ್ ಪಂದ್ ಕೊರ್ಲೆ ಹೆಂಗ್ ದಾಯಿಗೀತ್ ಪ್ರಬಲ ಒಂದೊಂದು ವಿ ಆರ್ ನಾಟ್ ಕ್ವಾಲಿಫೈಡ್ ಐತ ಜಾಬ್ ಅನ್ನ ಅರ್ಜುನ ಮಲ್ತೊಂದಿಲ್ಲ ಆಕ್ಚುಲಿ ಅರ್ಜುನಾಗಾವ್ ಬೇಲೆ ಎತ್ತಿಜಿ ಅರ್ಜುನ ಬೋಡಿತಂಡ ಒಂಜೇ ಮಿನಿಟ್ ಮಾತ ಕೌರವನಕ್ಲೆ ನೆಂಡ್ ಮಲ್ತ್ ಪೀಸ್ಫುಲಿ ಅಂದ್ ಅರ್ನ ರಾಜ್ಯನ್ ಮಲ್ತ್ ಅರ್ ವಾಪಸ್ ಧಾಮಗ್ ಪೋಲಿತ್ತುಂಟು ಲೈಕ್ ಎನಿ ಅದರ್ ಡಿವೋಟೀಸ್ ಬಟ್ ಲೈಕ್ ಬೇತೆ ಒಂಜಿ ರಾಜನ ಲೆಕ್ಕ ಆರ್ ಪೋಲಿತ್ತು ಬಟ್ ಆರ್ ದಾಯನ ಮಂತರ ಈ ಶೋಸ್ ಆರ್ ಖಾಲಿ ಡಿವೋಟೀಸ್ ಪಂಡ ಏನಾರ್ ಖಾಲಿ ಅಕ್ಲೆಗೋಸ್ಕರ ಆತ್ ಇಡೀ ಸಮಾಜಗೋಸ್ಕರ ಥಿಂಕ್ ಮಲ್ಪರ್ ಎಸ್ ಸೊ ಎಸ್ ಅಟೆಂಡೆನ್ಸ್ ಲಿಂಕ್ ಮುಲ್ಪ ಪಾಡ್ದೆ ಸೊ ಮಾತಲ್ಲ ಫಿಲ್ ಅಪ್ ಮಲ್ಪುನೆ ಎಸ್ ಮಾತಾಜಿ ಕಂಟಿನ್ಯೂ ಮಾಡ್ತೀನಿ ಹರೇ ಕೃಷ್ಣ ಮಾತಾಜಿ. ಕೃಷ್ಣನ ಬಗ್ಗೆ ಪ್ರೀತಿ ಇಲ್ಲದ ಸಾಮಾನ್ಯ ಮನುಷ್ಯನು ಯಾವಾಗಲೂ ಕೃಷ್ಣನ ಬಗ್ಗೆ ಯೋಚಿಸಲು ಸಾಧ್ಯವಿಲ್ಲ. ಆದ್ದರಿಂದ ಅವನು ಭೌತಿಕವಾಗಿ ಯೋಚಿಸಬೇಕು. ಬೌದ್ಧವಾದಿಗಳು ಕೃಷ್ಣನನ್ನು ಆಧ್ಯಾತ್ಮಿಕವಾಗಿ ಅರ್ಥ ಮಾಡಿಕೊಳ್ಳಲು ಸಾಧ್ಯವಿಲ್ಲದ ಕಾರಣ ಭೌತಿಕ ವಿಷಯಗಳ ಮೇಲೆ ಮನಸ್ಸನ್ನು ಕೇಂದ್ರೀಕರಿಸಲು ಮತ್ತು ಭೌತಿಕ ಪ್ರಾತಿನಿಧ್ಯಗಳಿಂದ ಕೃಷ್ಣನು ಹೇಗೆ ಪ್ರಕಟವಾಗುತ್ತಾನೆ ಎಂಬುದನ್ನು ನೋಡಲು ಪ್ರಯತ್ನಿಸಲು ಅವರಿಗೆ ಸಲಹೆ ನೀಡಲಾಗುತ್ತದೆ. ಹರೇ ಕೃಷ್ಣ ಮಾತಾಜಿ. ಸೊ ಪನ್ಪರ್ ಭೌತವಾದಿಗಳು ಕೃಷ್ಣನ ಆಧ್ಯಾತ್ಮಿಕವಾಗಿ ಅರ್ಥ ಮಾಡಿಕೊಳ್ಳಲು ಇಲ್ಲದ ಕಾರಣ ಭೌತಿಕ ವಿಷಯಗಳ ಮೇಲೆ ಮನಸ್ಸನ್ನು ಕೇಂದ್ರೀಕರಿಸಲು ಮತ್ತು ಭೌತಿಕ ಪ್ರಾತಿನಿಧ್ಯಗಳಿಂದ ಕೃಷ್ಣನು ಹೇಗೆ ಪ್ರಕಟವಾಗುತ್ತಾನೆ ಎಂಬುದು ನೋಡಲು ಸಲಹೆಯನ್ನು ನೀಡಲಾಗುತ್ತದೆ. ಸೊ ಭೌತಿಕವಾದಿಗಳ ನಮಕ್ ಭಗವಂತನ ಗೋಲೋಕ ಲೀಲದ ಬಗ್ಗೆ ಯೋಚನೆ ಮಲ್ಪರ ಹಾಕುಚಿ. ಸೊ ನಮ್ಮಲ್ಲ ಭೌತಿಕವಾದಿನ ಹಾಕಿಲ್ಲ ನಮ್ಮ ಏನ್ ಡಿವೋಟೀಸ್ ಅನ್ಪನು ಮಾತ್ರ ವೈಷ್ಣವನಕ್ಕೆ ಬಟ್ ನಮ್ಮ ವೈಷ್ಣವ ನಿಜವಾದಿತ್ತು ನಮಕ್ಕೋಸ್ಕರ ಒಂದು ತೀರ್ಥದ ಕೆಲವು ಆಪ್ಷನ್ಸ್ ಅನ್ನು ಕೊಡ್ತಾರೆ ಕೃಷ್ಣ. ಇವನ್ ಅವಳ ಮಲ್ಪೊಲಿ ಒಂದ ಮಲ್ಪೊಲಿ ಕೃಷ್ಣ ಇಸ್ ಗಿವಿಂಗ್ ಅಸ್ ಸೋ ಮೆನಿ ಆಪ್ಷನ್ಸ್ ಇದೆ. ಸೊ ನೆಕ್ಸ್ಟ್ ಸ್ವಲ್ಪ ಪನ್ಪೇರ್ ಭೂಯಃ
ಕಥಯಾ ತೃಪ್ತಿರ್ಹಿ ಶೃಣ್ವಾ ತೋ ನಾಸ್ತಿ ಮೇ ಮೃತಃ. ಸೊ ನಿನ್ನ ವಿಷಯ ಕೇಳುವುದರಿಂದ ನನಗೆ ತೃಪ್ತಿ ಇಲ್ಲ. ನಿನ್ನ ವಿಷಯವನ್ನು ಹೆಚ್ಚು ಕೇಳಿದಷ್ಟು ನಿನ್ನ ಮಾತುಗಳ ಅದ್ಭುತವಾಗಿ ಸವಿಯಬೇಕು ಎನಿಸುತ್ತದೆ. ದಿಸ್ ಇಸ್ ದ ಡಿವೋಟಿ. ಒಂದು ನಿಜವಾದ ಡಿವೋಟಿ ಏನಾ ಕೆಲವಂತೀರಿ ಅವೇ ಸೇಮ್ ಭಗವದ್ಗೀತೆ ತಂದು ಪಂಕುನ ತಂದು ಓದುನ ಬಟ್ ಅವ್ ಸೇಮ್ ಭಗವದ್ಗೀತೆ ಏತಲ ಓದನ. ವಾಟ್ ಈಸ್ ಅರ್ಜುನ ಟೆಲಿಂಗ್? ಅರ್ಜುನ ಸರ್ತಿ ಎತ್ತೋ ಒಂಜಿ ಲಕ್ಷಾಂತರ ಸರ್ತಿ ಭಗವದ್ಗೀತನ್ನ ಕೃಷ್ಣ ಪಂಡಲಾರ ಏನು ಪನ್ನೊಂದುಲ ಇಂಕ ಬೋರ್ ಅಂದಿಚ್ಚಿ ಕೃಷ್ಣ ಏನಕ್? ಬಿಕಾಸ್ ದಟ್ ಈಸ್ ದ ಟ್ರೂ ರಿಯಾಲಿಟಿ. ಅವು ರಿಯಾಲಿಟಿ ನಮಕ್ ಏನಾತಂಡ ಪಂಡ ನಮಕ್ ಹೊಸ ವಿಷಯಗಳು ಬಟ್ ಆಕ್ಚುಲಿ ತೂವರ ಪೊಂಡ ಇನ್ ರಿಟರ್ನ್ ನಮ್ಮ ಮಾತ ವಿಷಯ ತಿರುಗದ್ ವರ್ಪುನ ಏನಕ್? ಭಗವದ್ಗೀತ ಕೃಷ್ಣ ಏನಪ್ಪ ಅಂತಾರ ಅವನ್ನೇ ಮತ್ತಾ ಪರತರಂ ನಾಣ್ಯ ಕಿಂಚಿದಸ್ತಿ ಧನಂಜಯ ಪನ್ನೊಂದುಲ್ಲೇರ್ ಒಕಾರ ಚತುಶ್ಲೋಕಿ ಭಗವದ್ಗೀತಡೆ ನಮ್ಮ ಎಂಡ್ ಆಪುನ. ನಮ್ಮ ಭಾಗವತ ಮಂಡ್ಲ ಓದಿಯ ಭಾಗವತ ಮಂಡ್ಲ ಚತುಶ್ಲೋಕಿ ಗೀತಾ ಉಂಡು, ಚತುಶ್ಲೋಕಿ ಭಾಗವತ ಉಂಡು. ಇಟ್ಲ ಸೇಮ್ ವಿಷಯ ಪನ್ನೊಂದುಲ್ಲ ಕೃಷ್ಣ ಓಲಾಂಡಲ ಡಿಫ್ರೆಂಟ್ ವಿಷಯ ಡಿಫ್ರೆಂಟ್ ಫ್ಲೇವರ್ ಕೊರೊಂದುಲ್ಲೇರ ನಮಕ್ ಈಜಿ ಇಸ್ ಗಿವಿಂಗ್ ದ ಸೇಮ್ ಥಿಂಗ್. ಬಟ್ ನಮಕೇನಕ್ಕೆ ಎಂಜಾಯ್ ಒಂದಿಜ್ಜಿ? ವೈ ಆರ್ ವಿ ನಾಟ್ ಎಂಜಾಯ್? ಬಿಕಾಸ್ ನಮ್ಮ ಓಲೈ ಅವು ಕೇನೋಡು ಪಂಪಿನ ಆಸೆ ಇಜ್ಜಿ ಆರ್ ನಮಕ್ ವಿಶ್ವಾಸ ಇಜ್ಜಿ ಕೃಷ್ಣ ಮಿತ್. ಫಸ್ಟ್ ಆಫ್ ಆಲ್ ಕೃಷ್ಣ ಪನ್ನೊಂದುಲ್ಲ ಬಟ್ ನಮಕ್ ಆಯ್ತಾ ಮಿತ್ ವಿಶ್ವಾಸ ಇಜ್ಜಿ. ಸೊ ವಿ ಆರ್ ಗೋಯಿಂಗ್ ಡಿಫ್ರೆಂಟ್ ಮ್ಯಾಟರ್ಸ್. ಅವು ಎಂಚ ಬರತ್ತಾರೆ, ಅವು ಗ್ರಂಥಡೇನ ಬರತ್ತಾರ, ಅವು ಪುರಾಣಡೇನ ಬರತ್ತಾರ, ಅಂಚ ಬರತ್ತಾರ, ಒಂದು ಪುರಾಣಡ ಎಂಚ ಬರತ್ತಾರ. ಸೊ ವಿ ಆರ್ ಗೆಟಿಂಗ್ ಡಿಸ್ಟ್ರಾಕ್ಟೆಡ್. ಪ್ರಭುಪಾದ್ ಪಂಪ ರಡ್ಡೇ ಪುಸ್ತಕ ಭಗವದ್ಗೀತಾ ಭಾಗವತ ಐಕ್ ಆಧಾರ ಮಲ್ಪರೆ ಆರ್ ನಮಕ್ ಕೆಲವ್ರಿಗೆ ಏನೊಂದಿತ್ತೆ ಪ್ರಭುಪಾದ್ ಉಪನಿಷದಿಜ್ಜ ಬಿಕಾಸ್ ಪಿದಾಯ್ದ ಶ್ರೀ ಸಂಪ್ರದಾಯ ಅವಡು ಮಧ್ವ ಸಂಪ್ರದಾಯ ಅಲ್ಪ ಮಾತ್ರ ಕೆಲವು ಉಪನಿಷದ್ ಉಂಡು. ಅಕ್ಕಲ್ ಮಾತ್ರ ಶೋ ಆಫ್ ಮಲ್ಪರ್ ನಮ್ಮ ಒಂದು ಉಪನಿಷದ್ ಓದೊಂದು ಲವ್ ಉಪನಿಷದ್. ಅದಕ್ಕೋಸ್ಕರ ಪ್ರಭುಪಾದ್ ಭಾವಾರ್ಥಡ್ ಕೆಲವು ಸರ್ತಿ ಕಥಾ ಉಪನಿಷದ್, ಶ್ವೇತಶ್ವತರ ಉಪನಿಷದ್, ನಾರದ ಪಂಚರಾತ್ರ ಅವು ಮಾತು ಕೊಡ್ತಾರೆ ಪ್ರಭುಪಾದ ಅಪಗ ದಾಯಿಗೋಸ್ಕರ. ಬಿಕಾಸ್ ಚೂರ್ ಕೊಟೇಶನ್ ನಮಗೋಡು. ಬಟ್ ಪ್ರಭುಪಾದ್ ಕೊಡ್ತಿನರ್ದು ಜಾಸ್ತಿ ನಮ್ಮ ನಾವು ಪರ್ಚೇಸ್ ಮಲ್ಪ ಅವು ಉಪನಿಷದ್ ಹೆಂಗ್ ಪರ್ಚೇಸ್ ಮಲ್ಕೊಡು, ಒಂದು ಉಪನಿಷದ್ ಹೆಂಗ್ ಪರ್ಚೇಸ್ ಮಲ್ತು ಬೊಕ್ಕ ಡೀಟೇಲ್ ಅದು ಓದುವೆ. ನಮ್ಮ ಪ್ರಭುಪಾದರ್ದು ಮಿತ್ತ ಆರ್ ವಿ ಗ್ರೇಟರ್ ದನ್ ಪ್ರಭುಪಾದ್? ನಮಕ್ ಏನಕ್ ಬೋಡು ಅವ ಮಾತ ಪುಸ್ತಕ ಅವು ಉಪನಿಷದ್ ಒಂದು ಉಪನಿಷದ್ ದಾಯಿಗ್ ಬೋಡು. ಪ್ರಭುಪಾದ್ ಕೊಡ್ತೇರಿ ಈಶೋಪನಿಷತ್ ಕೊಡ್ತೇರು, ಭಕ್ತಿ ರಸಾಮೃತ ಸಿಂಧು ಕೊಡ್ತೇರು, ಉಪದೇಶಾಮೃತ ಕೊಡ್ತೇರು ಅಂಡ್ ಭಗವದ್ಗೀತಾ ಭಾಗವತ. ಪ್ರಭುಪಾದ್ ಅವನ್ನೇ ಕೊಡ್ತೀನಿ ನಮಕ್ ಒಕ್ಕ ಐತ ಆಧಾರಡಿ ಎಲ್ಲೆಲ್ಲ ಪುಸ್ತಕನ್ನು ಪ್ರಭುಪಾದ್ ಬರೀತಾರೆ. ಈಸಿ ಜರ್ನಿ ಟು ಅದರ್ ಪ್ಲಾನೆಟ್, ಸೈನ್ಸ್ ಆಫ್ ಸೆಲ್ಫ್ ರಿಯಲೈಸೇಷನ್ ಐತ ಆಧಾರದ ಮಿತ್. ದೀಸ್ ಆರ್ ದ ಬೇಸಿಕ್ ಬುಕ್ಸ್. ಪ್ರಭುಪಾದ್ ಅಂತ ಬುಕ್ಸ್ ಆರ್ ದ ಬೇಸಿಕ್ಸ್ ಅಂಡ್ ದೀಸ್ ಬುಕ್ಸ್ ಪ್ರಭುಪಾದ್ ಕೊಡ್ತೇರಿ. ಈತ ಬುಕ್ಸ್ ಓದ್ರೆ ಯಾವ ಉಂದೇನ್ ಫಸ್ಟ್ ಹೋದೆ ಯಾನ್ ಎರಡಕ್ಕೆ ಏನೊಂದಿತ್ತೆ ಅದ್ ಮಾತ ಉಪನಿಷತ್ ಮಾತ ಓದೊಂದಿತ್ತೇರ್. ಸೊ ಯಾನ್ ಎರಡಕ್ಕೆ ಪ್ರಭುಜಿ ಆತ್ಮತ ಉಪನಿಷದ್ ಓದಾರ, ಪ್ರಭುಪಾದ್ ಲೀಲಾಮೃತ ಓದಿದಾರ. ಪ್ರಭುಪಾದ್ನ ಪುಸ್ತಕ ಸ್ಪೆಷಲಿ ಪ್ರಭುಪಾದ್ ಲೀಲಾಮೃತ ಇಟ್ಸ್ ಸೋ ಸ್ವೀಟ್. ಅವು ಇಡೀ ಓದರ್ ಆಯ್ಜೆಂಟ್ ಆಯ್ತು ಒಂದ್ ಎಲ್ಲಿಯ ಪುಸ್ತಕ ಬರ್ಕೊಂಡು ಮಸ್ತ್ ಜನ ಓದುದುಪ್ಪೊಲಿ. ಸೋ ನೈಸ್ ಅವ್ ಬುಕ್ಸ್ ಪುಸ್ತಕ. ಫಸ್ಟ್ ಪಾರ್ಟ್ ಸ್ಪೆಷಲಿ ಫಸ್ಟ್ ಪಾರ್ಟ್ ಏನೋ ಉಂಡು ತೊಲೆ ಪ್ರಭುಪಾದ್ ಜಲದೂತಡ್ದು ಅಮೆರಿಕಾಗ್ ಬರ್ಪುನ ಕರೆಕ್ಟ್ ಅವ ಮಾತ ಪಾರ್ಟ್ ಇಟ್ಸ್ ಸೋ ನೈಸ್. ಐಟರ್ದು ಎತ್ತೋ ನಮ್ಮ ಪಾಠ ಅಂತ ಕಲ್ಕೊಲಿ. ಸೊ ಫಸ್ಟ್ ಪಾರ್ಟ್ ಸ್ಟ್ರಗ್ಲಿಂಗ್ ಎಲ್ಲೋ ಬರತ್ತಾರೆ ಆಯ್ತು ಮಾತ ಕೆಲವು ನೋಟ್ಸ್ ಉಂಡು. ಸೊ ಓದನಾಗ ಮಸ್ತ್ ಖುಷಿ ಆಪುಂಡು. ಯಾನ್ ಅಂಚಕ್ಕೆ ಇರೇಗ್ ಯಾನ್ ಅವು ಓದೊಂದಿತ್ತು ಇರೇಗ್ ಒಂದು ಮಾತ ಪುಸ್ತಕ ಎಡ್ಡ ಪೂಜ ಇದಾಯ್ತು ಅವೇನ್ ಮಾತ ಓದ ಅಪ್ಪಣ್ಣ ರಾವ್ ಮಾತ ಬೋರಿಂಗ್ ಶಾಕ್. ಪ್ರಭುಪಾದ್ನ ಪುಸ್ತಕ ಬಿಡ್ಲ ಇಟ್ಸ್ ಸೋ ಬೋರಿಂಗ್. ಸೊ ನಮ್ಮ ಏನೊಂದಿಲ್ಲ ಐ ಆಮ್ ಸೋ ಗ್ರೇಟರ್ ದ್ಯಾನ್ ಪ್ರಭುಪಾದ್. ನೋ, ಭಗವದ್ಗೀತೆ ಏನೋ ಉಂಡು ಅವೇ ಯಾವ್ ಒಂಜಿ ಡಿವೋಟಿಗ ನಿಜವಾದ ಡಿವೋಟಿ ಏತೋ ಒಂಜಿ ಡಿವೋಟೀಸ್ ಆತೆ ಅಕ್ಲ್ ಮತ್ತ ಮಲ್ಲ ಗೋಸ್ವಾಮಿ ಗ್ರಂಥನ್ ಓದದಿತ್ತಾರ ಆರ್ ಬೇತೆ ಪುರಾಣ ಪುಸ್ತಕನ್ ಓದದಿತ್ತಾರ ಆರ್ ಅವು ನಮ್ಮ ಒಂದು ಬೇತೆ
ಶಾಸ್ತ್ರನು ದೇವಿ ಪುರಾಣ ಶಿವಪುರಾಣ ಅವನ್ನ ಓದೋಡ ಸರ್ವ ಪುರಾಣ ಏನಪ್ಪ ಅನ್ಕೊಂಡು ಶಂಕರಾಚಾರ್ಯ ಸ್ವತಃ ದಾದಪ್ಪನೊಂದಿಲ್ಲ ಮಾತ ಉಪನಿಷತ್ ಗೀತಾ ಉಪನಿಷತ್ ಇಸ್ ದ ಬೆಸ್ಟ್ ಅನ್ಪೇರ್ ಕರೆಕ್ಟ್. ಸೊ ಐತ ಬಗ್ಗೆ ನಮಗ್ ಗೊತ್ತಾವಡು ಬಿಕಾಸ್ ನಮಕ್ ಐತ ಬಗ್ಗೆ ವಿಶ್ವಾಸ ಇಜ್ಜಿ ನಮಕ್ ನೆತ್ತ ಬಗ್ಗೆ ಆತ ಗೊತ್ತುಜಿ ನಮ್ಮ ಏನಮಲ್ಪ ಹಾ ಅವುಲ ಹಾಕೊಂಡು ಒಂದಿಲ್ಲ ಹಾಕೊಂಡು ಕರೆಕ್ಟ್. ಸೊ ದಟ್ಸ್ ರಾಂಗ್. ಸೊ ಎಸ್ ಸ್ವಲ್ಪ ನೆಕ್ಸ್ಟ್ ಓದ್ಲೆ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅಮೃತದ ವಿಷಯ ಹೇಳುವುದಾದರೆ ಕೃಷ್ಣನನ್ನು ಕುರಿತು ಯಾವುದೇ ವೃತ್ತಾಂತ ಅಥವಾ ಹೇಳಿಕೆಯು ಅಮೃತದಂತೆ ಅಮೃತವನ್ನು ಸ್ವಯಂ ಅನುಭವದಿಂದ ಕಂಡುಕೊಳ್ಳಬಹುದು. ಹರೇ ಕೃಷ್ಣ ಮಾತಾಜಿ. ಎಸ್. ಸೊ ಏನಂತ ಬಂದ್ಪೇರು ದೇರ್ ಇಸ್ ನೋ ನೆಟ್ಟಿಡ್ದು ಮಲ್ಲ ಅಮೃತ ಆ ಮೃತ ಪಂಡೇನು ಮೃತವಾವಂದಿನ ಆರ್ ನಾಶವಾವಂದಿನ. ಸೊ ದಟ್ಸ್ ಭಗವದ್ಗೀತಾ. ಸೊ ದೆನ್ ಲಾಸ್ಟ್ ನಮ್ಮ ಮಲ್ಪುಗ ಟೈಮ್ ಇತ್ತಂಡ ಇಜಿನ್ ನೆಕ್ಸ್ಟ್ ಕ್ಲಾಸ್ ಓಕೆ. ನಾನು ಜೂಜ ಆಡುತ್ತಿದ್ದೇನೆ. ಸೊ ಸ್ವಲ್ಪ ಪ್ರಪದ ಏನ ಬರೆಯೊಂದಿಲ್ಲರ. ಸೊ ಮುಲ್ಪ ನೀವು ಕೃಷ್ಣನಿಗೆ ಮೋಸ ಮಾಡಲು ಬಯಸಿದರೆ ಕೃಷ್ಣನು ಸಹ ನಿಮಗೆ ಮೋಸ ಮಾಡುತ್ತಾನೆ. ದ್ಯೂತಂ ಚಲಯತಾಂ ಅಸ್ಮಿ. ಸೊ ಕೃಷ್ಣ ಒಂದು ಶ್ಲೋಕ ಮತ್ತು ಬರಪೇರೆ ದ್ಯೂತಂ ಚಲಯತಾಂ ಅಸ್ಮಿ ಅರೇನ ಬನ್ನಂದಿರ ಚೀಟರ್ಸ್. ಸೊ ಕೃಷ್ಣನು ತನ್ನ ವಿಭೂತಿ ಯೋಗದಲ್ಲಿ ಎಲ್ಲಾ ಮೋಸ ಪ್ರಕ್ರಿಯೆಗಳ ನಡುವೆ ಮೋಸಗಾರರ ಜೂಜು ನಾನೇ ಎಂದು ಹೇಳಿದ್ದಾನೆ. ವಂಚನೆ ಪ್ರಕ್ರಿಯೆ ಇದೆ. ಈ ಮೋಸದ ಪ್ರಕ್ರಿಯೆ ಎಲ್ಲಿಂದ ಬರುತ್ತದೆ? ಸೊ ನಮಕ ಮುಲ್ಪ ಫೀಲ್ ಆವು ಐ ಆಮ್ ಸೋ ಸ್ಪೆಷಲ್ ಮುಲ್ಪ ಕೆಲವು ಮಾತ ಇದೆಲ್ಲ ಪಾಸಿಟಿವ್ ಎನರ್ಜಿ ಏನೋ ಉಂಟು ಪಾಸಿಟಿವ್ ಆತಿನ ಕರೆಕ್ಟ್ ಶಾಂತಿ ನೆಮ್ಮದಿ ಕಾಯನ ಮಾತ ಸತ್ಯನ ಪನ್ಪುನ ನಮ್ಮ ಏನು ಮಾತ ಭಗವಂತ ಎಸ್ ದಟ್ ಆಲ್ ಆರ್ ಡಿವೈನ್ ಕ್ವಾಲಿಟಿ. ಕೆಲವು ಮಾತ ಕ್ವಾಲಿಟಿ ಉಪ್ಪುಂಡು ಫೈಟಿಂಗ್ ಮಲ್ಪುನ ಕೃಷ್ಣಗ ಫೀಲಿಂಗ್ ಇಜ್ಜ ಅಲ್ಲ ಫೈಟಿಂಗ್ ಮಲ್ಪುಡಂದು ಹಿ ಆಲ್ಸೋ ಶೋಡ್ ಇಟ್ ಕರೆಕ್ಟ್. ಕೃಷ್ಣ ಫೈಟಿಂಗ್ ಮಲ್ಪರೆ ಏನೇನ್ ಯೂಸ್ ಮಾಡ್ತಾರೆ ಅದಕ್ಕೆ ಫೈಟಿಂಗ್ ಮಲ್ಪರೆ ಆಸನಾಗ ಏನೇನ್ ಯೂಸ್ ಮಾಡ್ತಾರ? ಕಂಸ ಜಯ ವಿಜಯ. ಹೂ ಆರ್ ದೋಸ್ ಟೂ ಏರ್ ಹಾಕಲ್ಲ ರಡ್ಡು ಜನ ಏನೇನ್ ಯೂಸ್ ಮಾಡಿ ಕಂಸ ಜಯ ವಿಜಯ. ಹಾ ಜಯ ವಿಜಯ ಕರೆಕ್ಟ್. ಜಯ ವಿಜಯ ನಕ್ಲೇನ ವಿರುದ್ಧ ಮಲ್ಪೇರ್ ಕರೆಕ್ಟ್ ಫೈಟಿಂಗ್ ಮಲ್ಪೇರ್. ಬಟ್ ವೈ ಕೃಷ್ಣ ಹ್ಯಾಸ್ ದ ಡಿಸೈರ್. ಕೃಷ್ಣಗ ಫೈಟಿಂಗ್ ಮಲ್ಪರೆಲ್ಲ ಇಚ್ಛೆ ಉಂಡು ಕರೆಕ್ಟ್. ಅವು ತಂದೆ ಕೃಷ್ಣಗ ಏನ ಪಂಡ ಬೇತೆ ಬೇತೆ ಇಚ್ಛೆ ಬರ್ಪುಂಡು. ಸೊ ಕೃಷ್ಣ ಇಸ್ ನಾಟ್ ಸಮಥಿಂಗ್ ನಿರಾಕಾರ ನಿರ್ಗುಣ ಆರ್ ನಮ್ಮಂಚ ತಪಸ್ಯ ಮಲ್ತುಕೊಲ್ಲುವೆರು ಶಾಂತಿ ಸ್ವಭಾವದ ನೋ. ವಿಷ್ಣುಲ ಶಾಂತಿ ಉಪ್ಪೊಲಿ ಬಟ್ ಕೃಷ್ಣ ಶಾಂತಿದ ಸ್ವಭಾವ ಐಕೋಸ್ಕರ ದಾಮೋದರ್ ಲೀಲೆ ಉಂಡು ಕರೆಕ್ಟ್. ಅರನ್ ಕಟ್ಟದ ಪಾಡ್ನ ಯಶೋದಮಯ ಬಿಕಾಸ್ ಬೇಲೆ ಮಲ್ಪರ ಗುಡ್ಪುಜರ್ ಕೃಷ್ಣ ಇಸ್ ಸೋ ಇಂಟೆಲಿಜೆಂಟ್. ಅಂಡ್ ನಮ್ಮ ಕೃಷ್ಣನ್ ಚೀಟಿಂಗ್ ಮಲ್ಪರ ಕೊಂಡ ಕೃಷ್ಣ ನಮ್ಮನ್ನೇ ಚೀಟಿಂಗ್ ಮಲ್ಪೇರ್. ಎತೋ ಒಂಜಿ ಲೀಲೆಡ್ನ ನಮ್ಮ ತೂತ ಸೊ ಕೃಷ್ಣನ್ ಎಲ್ಲ ಚೀಟ್ ಮಲ್ಪರ ಅಪ್ಪುಜಿ. ಈವನ್ ಏನಪ್ಪಂಡ ಶಾಂತಿದ ಸ್ವಭಾವ ವಿಷ್ಣು ಅವ್ರ ನಾರಾಯಣ ವೆಂಕಟರಮಣ ಅಕಲ್ನ ಫಾರ್ಮಡ್ ಅಕಲ್ನ ಒಂಜಿ ವಿಗ್ರಹ ಎಂಚ ಉಂಡು ಮಸ್ತ್ ಶಾಂತಿದ ರೀತಿಡು. ಬಟ್ ಕೃಷ್ಣನ ವಿಗ್ರಹ ಎಂಚ ಉಪ್ಪುಂಡು ವಿಷ್ಣುನ ನಮ್ಮ ತೂಪ ಅವ್ರ ಬಾಲಾಜಿ ಆ ಸ್ಟ್ರೈಟ್ ಉಪ್ಪೇರ್ ಅವ್ರ ವಿಠಲ ಅವ್ರ ವೆಂಕಟರಮಣ ಸ್ಟ್ರೈಟ್ ವಿಗ್ರಹ. ಕೃಷ್ಣನ ವಿಗ್ರಹ ಎಂಚ ಉಪ್ಪುಂಡು ಆಕರ್ಷಣ ತ್ರಿಭಂಗ ಕರೆಕ್ಟ್. ತ್ರಿಭಂಗ ಮೂಜಿ ಕೊಟ್ಟಿಟ್ಟು ಬೆಂಡ್ ಹಾಕ್ತಾರೆ. ಸೊ ಏನಪ್ಪ ಅನ್ನೊಂದಿತ್ತಾರೆ ನಮ್ಮ ಹೃದಯ ಒಂಜಿ ಬಾಟಲ್ ಲೆಕ್ಕ ಇತ್ತು ನಾ ಒಂಜಿ ಕಡ್ಡಿ ಇರ ಏನ ಮಲ್ಪಲೆ ಸ್ಟ್ರೈಟ್ ಇತ್ತಿನ ಕಡ್ಡಿನ ನಿಕ್ಕ ಒಂಜಿ ಬಾಟಲ್ ದೌಲೆ ಪಾಡ್ಲೆ ಈಸಿಲಿ ಪಿದಾಯ್ ಕಾಣವಲಿ ಕರೆಕ್ಟಾ. ಈಸಿಲಿ ಕೈ ಪಾಡ್ದು ಅವೇನು ಪಿದಾಯ್ಗೆ ಎತ್ತು ಬರಲಿ. ಬಟ್ ಅವೇ ಒಂಜಿ ಬೆಂಡ್ ಆತಿನ ಒಂಜಿ ಕಡ್ಡಿನ ಬಾಟಲ್ ದೌಲೆ ಪಾಡ್ಲೆ ಏನ್ ಹಾಕೊಂಡು
ఈజీలీ పిదే ಬರ್ಪುಂಡ ಎಪ್ಪರೆ ಆಪುಂಡು ಹೆಜ್ಜೆ ಅಷ್ಟ ಆಪುಂಡು ಕೆಲವು ಸರ್ತಿ ಇಂಪಾಸಿಬಲ್ ಪಿದಯ್ಯ ಬರ್ಪುಜಿ. ಸೊ ಕೃಷ್ಣ ಈಸ್ ಕ್ರಿಕೆಟ್ ಫಾರ್ಮ್ ಕ್ರಿಕೆಟ್ ಆರ್ ತ್ರಿಭಂಗ ಕ್ರಿಕೆಟ್ ಪಂಡ ಬೆಂಡ ಆತಿನ ಫಾರ್ಮ್ ಬೆಂಡು ಅವಳ ಒಂಜಿ ಕೊಡಿಟ್ಟು ಮಾತ ಬೆಂಡ ಮೂಜಿ ಕೊಡಿಟ್ಟು ಬೆಂಡ ಆತೇರು ಅವಳ ಫ್ಲೂಟ್ ಪತ್ತೊಂದೇರು. ಸೊ ಈಸಿಲಿ ಒಂಜಿ ಕ್ರಿಕೆಟ್ ವಸ್ತುನ್ನು ಆರ್ ಬೆಂಡಾತಿನ ವಸ್ತುನು ಈಸಿಲಿ ಉಲೈ ಪಾಡಲಿ ಬಟ್ ಪಿದಾಗೆ ಪುಜಿ. ಸೊ ಕೃಷ್ಣನ್ ಈಸಿಲಿ ನಮ್ಮ ಹೃದಯದ ಉಲ ಐತೆ ನಮ್ಮ ಮಾತೆರ್ಲ ಜಪ ಮಲ್ಪರ ಸ್ಟಾರ್ಟ್ ಮಲ್ತಾ ಸ್ಟಾರ್ಟಿಂಗ್ ಗೊತ್ತಿತ್ತುಜಿ ಪಂಡೇರ್ ಜಪ ಮಲ್ಪುಲನ್ ಜಪ ಮಲ್ಪರ ಸ್ಟಾರ್ಟ್ ಮಲ್ತಾ ಇತ್ತ ಬೊಕ್ಕ ಜಪನ್ ಬುಡ್ರ ಒಂದಿಜ್ಜಿ 24 hours ಜಪ ಏನಕ್ಕೆ ಗೊತ್ತಿಜ್ಜಿ ಬಿಕಾಸ್ ನಮ್ಮ ಹೆಂಗ್ ಗೊಡ್ಚಿ ಇನ್ನ ಜೀವನಾಡು ಮಾತ ಕಷ್ಟಂತುವೆ ಕೃಷ್ಣ ಕಾನ್ಶಿಯಸ್ ಬತ್ತಿ ಬೊಕ್ಕ ಹೆಂಗ್ ಕಂಚಾಂಡಿ ಇಂಚಾಂಡಿ ಕೃಷ್ಣ ಕಾನ್ಶಿಯಸ್ ಬುಡ್ದು ಪೋಪೆ ಅಂದ್ ಪಂಡಲ ಬುಡ್ರ ಬೋಡ ಹಾಕುಜಿ ಬಿಕಾಸ್ ಕೃಷ್ಣನ್ ಹೃದಯದ ಪಿದಾಗೆ ಎಪ್ಪರೆನ ಹಾಕುಜಿ ಉಲೈ ಬತ್ತದ. ಸೊ ಉಲೈ ಪಾಡುನ ಕೃಷ್ಣನು ನಮ್ಮ ಹೃದಯದ ಉಲೈ ಪಾಡ್ನ ಏನ ಉಂಡು ತೊಲೆ ದಾಟ್ ವಿ ಶುಡ್ ಡು ಫಸ್ಟ್. ಫಸ್ಟ್ ಕೃಷ್ಣನ್ ನಮ್ಮ ಹೃದಯದ ಉಲೈ ಪಾಡು ಅವ್ ಎಂಚ ಮಲ್ಪೊಲಿ ಕೃಷ್ಣ ಎಂಚ ನಮ್ಮ ಹೃದಯದ ಉಲೈ ಪೋಪೆರು ಭಾಗವತ ಮೇನ ಪನ್ಪುಂಡು ಭಾಗವತ ಸೇವ ಎಂಚ ಪ್ರವಿಷ್ಟ ಕರ್ಣರ್ ಅಂದ್ರೆ ಏನೋಡು ಶ್ರವಣ ನಿತ್ಯ ಶ್ರವಣ ಮಲ್ತದ ಶ್ರವಣ ಮಲ್ತದ ಶ್ರವಣ ಕೃಷ್ಣ ನಮ್ಮ ಹೃದಯದ ಉಲೈ ಪೋಪೆರು ನಮ್ಮ ಹೃದಯನ ಆರ್ ಕ್ಲೀನ್ ಮಾಡ್ಬೇಕು ಸೋ ಮಚ್ ಎಫರ್ಟ್ ಟು ಕ್ಲೀನ್ ಸೊ ಯಾರ್ಲ ಲೀಲಲ್ಲ ಡೈರೆಕ್ಟ್ ಅದು ಲೀಲ ಅರ್ಥ ಆಪುಜಿ ಮಹಾಭಾರತ ಆವಡ್ ಆರ್ ವೃಂದಾವನದ ಲೀಲ ಆವಡ್ ಎಲ್ಯ ಬಾಲೆ ಬಟ್ ಆರ್ ಪೂತನನ್ ಕೆರಿಯರ್ ಅಕ್ಲೆನ್ ಕೆರಿಯರ್ ಮುಕ್ಲೆನ್ ಕೆರಿಯರ್ ಮಾದರೆಲ್ಲ ಎಟ್ ದ ಸೇಮ್ ಟೈಮ್ ಆರ್ ರಾಸಲೀಲೆಲ್ಲ ಮಲ್ತೊಂದುಲ್ಲೆರ್ ಎಟ್ ದ ಸೇಮ್ ಟೈಮ್ ಆರ್ ಮಥುರಾ ದ್ವಾರಕೆಡ್ ಎತ್ತೋ ಒಂಜಿ ಒಂದು ಪೊಂಜೊಕ್ಲೆನ್ ಮದಿಮೆ ಆಯರ್ ಈಸಿ ಇಜ್ಜಿ ಈವನ್ ನಾರಾಯಣ ಒಂಜಿ ರೂಪಡ್ ಕೃಷ್ಣ ಬನ್ನಾಗ ಅರ್ನ ಲೀಲಲ ಅರ್ಥ ಮಲ್ಪರೆ ಈಸಿ ಉಂಡು. ಇವನ್ ರಾಮನ ಲೀಲಲ ಓಕೆ ಫೈನ್ ಅರ್ಥ ಆಪುಂಡು ಚೂರಾಂಡಲ ಬಟ್ ಕೃಷ್ಣನ ಲೀಲೆ ಇಂಪಾಸಿಬಲ್ ಅರ್ಥ ಮಲ್ಪರೆ ನಾಪುಜಿ. ಸೊ ನಮ್ಮ ಕೃಷ್ಣಗ್ ಮೋಸ ಮಲ್ಪರೆ ಪೋಂಡ ಅಜಾಮಿಳಗ್ ಕೃಷ್ಣ ಲಾಸ್ಟ್ ಆರ್ ನಾರಾಯಣ ಪಂಡಿ ಕುಡ್ಲಾರ್ ವಾಪಸ್ ಬರಿ ಅಂದ್ಲ ಕೃಷ್ಣ ಚೀಟಿಂಗ್ ಮಲ್ತ ಲಾಸ್ಟ್ ನಾರಾಯಣ ಪಂಡ ಲಾಸ್ಟ್ ಹರೇ ಕೃಷ್ಣ ಮಹಾಮಂತ್ರ ಪಂಡ ಮಲ್ಲ ಒಂಜಿ ಬೋರ್ಡನ್ ದೀಪ ಎನ್ನ ಎದುರು ಹಾಸ್ಪಿಟಲ್ ಇತ್ತನ ಡಾಕ್ಟರ್ ಪಂಟ ಎನ್ನ ಬಿನಿ ಜೀವ ಪೋಯ್ರೆತ್ತನ ಒಂಜಿ ಹರೇ ಕೃಷ್ಣ ಮಹಾಮಂತ್ರ ಎನ್ನಕ್ಕೆ ಬಿಟ್ಟು ಪನ್ಲೆ ಅವೇ ಅಂದ್ ನನ್ ಪಂದ್ ಪೋಪೆ ಅವ್ರ ಡಿವೋಟೀಸ್ ನಕ್ಲೆನ್ ಲಾಸ್ಟ್ ಮೂಮೆಂಟ್ ನೋ ಕೃಷ್ಣಗ್ ಮೋಸ ಮಲ್ಪರ ಆಪುಜಿ ಕೃಷ್ಣಗ್ ಮೋಸ ಮಲ್ಪರ ಆಪುಜಿ. ಕೃಷ್ಣನಲ್ಲಿ ಮೋಸ ಪ್ರಕ್ರಿಯೆ ಇದೆ. ಸೊ ಈರು ಕೃಷ್ಣ ಮೋಸ ಮಲ್ಪರ ಪೋಂಡ ಕೃಷ್ಣ ಇಸ್ ಅ ಚೀಟರ್ ಆಫ್ ದ ಚೀಟರ್ಸ್. ಓಕೆ ಎಸ್ ಓದ್ಲೆ ಮಾತಾಜಿ ಕಂಟಿನ್ಯೂ. ಲತಾ ಪೂಜಾರಿ ಮಾತಾಜಿ. ಅನಿತಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ನಾನು ಜೂಜಾಡುತ್ತಿದ್ದೆ. ಕೃಷ್ಣನಲ್ಲಿ ಮೋಸ ಪ್ರಕ್ರಿಯೆ ಇದೆ, ಏಕೆಂದರೆ ಅವನು ಎಲ್ಲದರ ಮೂಲ. ಏನೇ ಇರಲಿ ಮೋಸ ಪ್ರಕ್ರಿಯೆ, ಕಳ್ಳತನದ ಪ್ರಕ್ರಿಯೆ ಈ ಜಗತ್ತಿನಲ್ಲಿ ಯಾವುದು ಖಂಡಿಸಲ್ಪಟ್ಟಿದೆಯೋ ಅದು ಕೃಷ್ಣನಲ್ಲಿಯೂ ಇದೆ. ಆದರೆ ಅದರಲ್ಲಿ ಮಾಲಿನ್ಯವಿಲ್ಲ. ವ್ಯತ್ಯಾಸವೆಂದರೆ ಅವನು ಮೋಸ ಮಾಡಿದಾಗಲೂ ಅದು ಪೂಜಿತವಾಗುತ್ತದೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಸೊ ಕೃಷ್ಣ ಮೋಸ ಮಲ್ಪುನಾಗಲ್ಲ ಅವು ಏನ ಹಾಕೊಂಡು ಪೂಜಿತ ಅಷ್ಟುಲೆ ನಮ್ಮ ಮುಲ್ಪ ಕಳ್ತನ ಮಲ್ಪುನ ತಪ್ಪ ಸರಿಯಾ ಒಂದು ಭೌತಿಕ ಜಗತ್ತು ಐಕ್ ಪನಿಷ್ಮೆಂಟ್ ಉಂಡ ಇಜ್ಜ ಈಗ ಚೋರಿ ಮಲ್ತಿನ ಐಕ್ ಪನಿಷ್ಮೆಂಟ್ ಉಂಡು. ಕೃಷ್ಣ ಆತು ಮಾಕನ್ ಚೋರ್ ಅಂದ್ ನಮ್ಮ ಪೂಜೆ ಮಲ್ಪ ಕೃಷ್ಣನ್ ನಮ್ಮ ಇಲ್ಲ ಲಡ್ಡು ಗೋಪಾಲ್ ಒಪ್ಪುಂಡು ಅರ್ನ ಕೈಟ್ ಒಂಜಿ ಮಠಕ್ಕೆ ಒಪ್ಪುಂಡು ಐಟ್ರದಾರ ಕೈ ಪಾಡ್ದು ತೆತ್ತೊಂದುಲ್ಲೆರ್ ತಿರ್ತು ಪಾಡೊಂದುಲ್ಲೆರ್ ಬೊಕ್ಕ ದಾಮೋದರ್ ಲೀಲನ್ ನಮ್ಮ ಸೆಲೆಬ್ರೇಟ್ ಮಲ್ಪ ಒಂಜಿ ತಿಂಗಳು ನಮ್ಮ ದಾಮೋದರ್ ಲೀಲನ್ ಸೆಲೆಬ್ರೇಟ್ ಮಲ್ಪ ಆ ದಾಮೋದರ್ ಲೀಲಡ್ ಏನ ಮಲ್ತೀನಿ ಸ್ಟಾರ್ಟಿಂಗ್ ಏನ ಮಲ್ತೀನಿ ಒಂದು ಮುಲ್ಪ ಭೌತಿಕ ಜಗತ್ತು ಡೇರಂಡ ಲಂಚ ಮಲ್ತ ನಮ್ಮ ಸೆಲೆಬ್ರೇಟ್ ಮಲ್ಪನ ನೋ
ವಿ ಡೋಂಟ್ ಈರ್ನ ಇಲ್ಲಡೆ ಮತ್ ಏನಾಂದಲ ಕಂಡದು ಪೋಂಡ ಇದು ಆಕ್ಲೆ ನೋ ಪೂಜೆ ಮಲ್ಪುಗ ಮೇರ್ನ ಅನ್ಕುಲ್ವರೆ ನೋ ಏರ್ಲ ಮಲ್ಪುಜೆ. ಬಟ್ ವಾಟ್ ಅಬೌಟ್ ಕೃಷ್ಣ? ಒಂದು ಭೌತಿಕ ಜಗತ್ತಡು ಒಂಜಿ ಗರ್ಲ್ ಫ್ರೆಂಡ್ ಬಾಯ್ ಫ್ರೆಂಡ್ ಒಟ್ಟಿಗೆ ಎತ್ತಂಡ ಲಿವಿನ್ ಇತ್ತಂಡ ಏರ್ಲ ಅವೆನ್ ಅಪ್ರಿಶಿಯೇಟ್ ಮಲ್ಪುಜೆ. ಇರೇ ಗೊತ್ತಾಂಡ ಈರ್ನ ಇಲ್ಲಾಡು ಆರ್ ಇರ್ ಬಾಡಿಗೆ ಕೊರ್ತಿನ ಇಲ್ಲಾಡು ಅಲ್ಪ ಇಂಚಿನ ಮಾತ ಗಲೀಜ್ ಆಕ್ಟಿವಿಟಿ ಮಲ್ತೊಂದುಲ್ಲೆರ್ ಮಸ್ತ್ ಪೊಂಜೋಕುಲ್ ಮಾತ ಒಂಜಿ ಆಣ್ ಬತ್ತುಂತು ನೋಬಡಿ ವಿಲ್ ಲೈಕ್ ಇಟ್. ಎರೆಗ್ಲ ಇಷ್ಟ ಆಪುಜಿ. ಬಟ್ ವಾಟ್ ಅಬೌಟ್ ಕೃಷ್ಣ? ಇನಿ ರಾಸ ಯಾತ್ರ, ಇನಿ ರಾಸ ಶರದ್ ಪೂರ್ಣಿಮಾ, ಇನಿ ರಾಸ ಲೀಲನ್ ಮಲ್ತಿನ ಎವ್ರಿಬಡಿ ಸೆಲೆಬ್ರೇಟಿಂಗ್ ಐಕ್ ಆರ್ತಿ ಮಾತ ಮಲ್ತೊಂದುಲ್ಲೆರ್ ಏನಕ್ಕೋಸ್ಕರ? ಪವಿತ್ರ. ಕೃಷ್ಣ ಅತ್ಯಂತ ಪವಿತ್ರ. ಅವನ್ನೇ ಅರ್ಜುನ ಪನ್ಪುನ ಪರಂ ಬ್ರಹ್ಮ ಪರಂ ಧಾಮ ಪವಿತ್ರಂ ಪವಿತ್ರಂ. ಕೃಷ್ಣ ಇಸ್ ಪವಿತ್ರ. ಪವಿತ್ರ ಅಪವಿತ್ರ ಇವನ್ ಅಪವಿತ್ರನ್ನ ಪವಿತ್ರ ಮಲ್ಪಡಿ ಕೃಷ್ಣ. ಕೃಷ್ಣನ ಪುದಾರ್ ಯಾವ್ಗೆ ನಮ್ಮನ್ನು ಕ್ಲೀನ್ ಮಲ್ಪರ. ವಾಟ್ ಟು ಸ್ಪೀಕ್ ಅಬೌಟ್ ಕೃಷ್ಣ? ಚೇತೋ ದರ್ಪಣ ಮಾರ್ಜನಂ ನಮ್ಮ ಹರಿನಾಮನ್ ಮಲ್ಪನ ನಮ್ಮ ಹೃದಯನ ಕ್ಲೀನ್ ಮಲ್ಪರ. ಕೃಷ್ಣನ ಪುದಾರನ್ ನಮಗೆ ತೊನ್ನ ನಮ್ಮ ಹೃದಯನ ಕ್ಲೀನ್ ಮಲ್ಪರ. ಕೃಷ್ಣ ಸ್ವಯಂ ಕೃಷ್ಣ ಏತ್ ಪವಿತ್ರ. ಸೊ ಪವಿತ್ರವಾದಿನ ಕೃಷ್ಣನ ಭಕ್ತನಕಲಾತ್ ಪವಿತ್ರ. ತುಳಸಿ ಮಾರಾಣಿ ತುಲೆ ಇವನ್ ಅಪವಿತ್ರ ಜಾಗನು ಪವಿತ್ರ ಮಲ್ಪರ ಸಾಧ್ಯ ಉಂಟು. ಕರೆಕ್ಟಾ? ಒಂಜಿ ಡೆಡ್ ಬಾಡಿ ದ ಮಿತ್ ನಮ್ಮ ತುಳಸಿದ ನೀರನ್ನು ಬುಡುಪ ಸೊ ದಟ್ ಮಾಲಿನ್ಯ ಪೋವಾಡು ಅಲ್ಪಡ್ದು ಅಂದ್. ಕರೆಕ್ಟ್? ಇವನ್ ಎ ಡಿವೋಟಿ ಆಫ್ ಕೃಷ್ಣ ಇಸ್ ಸೋ ಪ್ಯೂರ್ ದಟ್ ಇಡೀ ಒಂಜಿ ಜಗತ್ತಿಗೆ ಪ್ಯೂರ್ ಮಲ್ಪೊಲಿ. ತುಳಸಿ ಮಹಾರಾಣಿ ಇಡೀ ಜಗತ್ತನ್ನ ಪ್ಯೂರ್ ಮಲ್ಪೊಲಿ. ಕರೆಕ್ಟ್? ಆತ್ ಪವಿತ್ರ ಉಂಡು. ಯಮುನಾ ನದಿ ಇಡೀ ಜಗತ್ತನ್ ಪವಿತ್ರ ಮಲ್ಪೊಲಿ. ಆತ್ ಶಕ್ತಿ ಉಂಡು ಅರೆಡ. ಪವಿತ್ರವಾದಿನ ಡಿವೋಟೀಸ್ ನಕಲ್ ಶ್ರೀಲ ಪ್ರಭುಪಾದ್ ನಾರದ್ ಮುನಿ ಅಂಚಿನ ಡಿವೋಟೀಸ್ ನಕಲ್ ಜಸ್ಟ್ ಬೈ ಸೀಯಿಂಗ್ ನಮ್ಮ ಮಿತ್ ಕಣ್ಣು ತೂಂಡಲ ಯಾವ್ ಜಸ್ಟ್ ನಮ್ಮ ಮಿತ್ ಒಂಜಿ ಗ್ಲಾನ್ಸ್ ಮಲ್ತುಂಡ ಯಾವ್ ನಮ್ಮ ಪವಿತ್ರ ಅಪ್ಪ. ವಾಟ್ ಟು ಸ್ಪೀಕ್ ಔಟ್ ಸ್ವಯಂ ಕೃಷ್ಣ. ಆರ್ನ ಮಿತ್ ಕೆಲವರು ಕ್ವೆಶ್ಚನ್ ಪಾಡ್ವೇರ್ ಆರ್ನ ಚರಿತ್ರದ ಮಿತ್ ಕ್ವೆಶ್ಚನ್ ಪಾಡ್ರ ನಮಕ್ ಚರಿತ್ರ ಒಪ್ಕೊಡತ್ತ. ಸೊ ನಮಕ್ ನಿಜವಾದ ಭಕ್ತಿ ಬರ್ಪುನೆಪ ವೆನ್ ವಿ ಹ್ಯಾವ್ ಫೇತ್ ಈತ್ ಕ್ಲೆನಿನೆಸ್. ಕ್ಲೆನಿನೆಸ್ ನಮ್ಮ ಪನ್ಪ ಉಲಾಯ್ದು ಕ್ಲೀನ್ ಕೊಡ್ಪಿದೆ. ವಾಟ್ ಟು ಸ್ಪೀಕ್ ಔಟ್ ಉಲಾಯ್ದು ಕ್ಲೀನ್ ಕೊಡ್ ನಮ್ಮ ಪನ್ಪ ಉಲಾಯ್ದು ಕ್ಲೀನ್ ಪಂಡ ಏನ ಸತ್ಯ ಪನ್ನೋಡ ಅವನು ನಾವು ಫಸ್ಟ್ ನಮ್ಮ ಭಕ್ತಿ ಮಾಡ್ಕೊಡ್ ಭಗವಂತನ್. ದಟ್ ಈಸ್ ರಿಯಲ್ ಕ್ಲೆನಿನೆಸ್. ಉಲಾಯ್ದು ನಮ್ಮ ಅಪ್ಪಗ ಕ್ಲೀನ್ ಹಾಕೊಂಡು. ಸೊ ಭಗವಂತ ಲೀಲೆ ಐಕೋಸ್ಕರ ನಮ್ಮ ಕಾಪಿ ಮಲ್ಪರ ಬಲ್ಲಿ ಅನ್ಪನ್ಪುನ ನಿಜಿಂಡ. ಬಿಕಾಸ್ ಭಗವಂತನ ಲೀಲೆ ನಮಕ್ ಅರ್ಥ ಮಲ್ಪರಲ್ ಸಾಧ್ಯ ಹೆಚ್ಚಿ. ದಟ್ಸ್ ವೈ ಇಸ್ ತ್ರಿಭಂಗ. ಆರುಂತನಲ್ಲ ಒಂಜಿ ಡಾನ್ಸಿಂಗ್ ಸ್ಟೈಲ್. ತ್ರಿಭಂಗ ಇಸ್ ಆಕ್ಚುಲಿ ಅ ಡಾನ್ಸಿಂಗ್ ಪೋಸ್ಚರ್. ಒಂಜಿ ಡಾನ್ಸ್ ಮಲ್ಪುನಾಗ ಒಂಜಿ ರೂಪನ್ ಡಾನ್ಸ್ ದ ಒಂಜಿ ರೂಪ ತ್ರಿಭಂಗ. ಸೊ ಆ ಡಾನ್ಸ್ ಮಲ್ತೊಂದುಲ್ಲೆ ನಮ್ಮ ಒಡಿಸ್ಸಿ ಡಾನ್ಸ್ ಇಡ್ತುಂಡ ತ್ರಿಭಂಗ ಪಂಪಿನ ಒಂಜಿ ಡಾನ್ಸ್ ದ ಸ್ಟೆಪ್. ಸೊ ಅವು ಸ್ಟೆಪ್ ಕೃಷ್ಣ ಉಂತದೇರ್ ಓವೆನ್ ಯೂಸ್ ಮಲ್ತು ಫ್ಲೂಟ್. ಸೊ ದಟ್ ಮೀನ್ಸ್ ಕೃಷ್ಣ ಫ್ಲೂಟ್ ಪ್ಲೇ ಮಲ್ತಾರ್ ಡಾನ್ಸ್ ಮಲ್ತೊಂದುಲ್ಲೇರ್ ಗೋಲೋಕ ವೃಂದಾವನ ಏರ್ನೊಟ್ಟಿಗೆ ಗೋಪಿನಕ್ಕನೊಟ್ಟಿಗೆ ರಾಧಾರಾಣಿನೊಟ್ಟಿಗೆ. ಅವೇನ್ ಮುಲ್ಪ ನಮ್ಮ ಇಮಿಟೇಟ್ ಮಲ್ತಂಡ ಎಡ್ಡೆ ಆಪುಂಡ ನೋ. ರಾಧರ್ ನಮ್ಮ ಏನು ಮಲ್ಪೊಡು ಓ ನಮ್ಮ ಎಂಚ ಕೃಷ್ಣಗ ಸೇವೆ ಮಲ್ಪೊಲಿ ಕೃಷ್ಣನ ಭಕ್ತನಕ್ಲೆಗ್ ಎಂಚ ಸೇವೆ ಮಲ್ಪೊಲಿ ಅಂಚ ನಮ್ಮ ತೋಡು. ಐಹಿಕ ಮತ್ತು ಆಧ್ಯಾತ್ಮಿಕ ಎರಡು ಜಗತ್ತಿನಲ್ಲೂ ಅವನ ಶಕ್ತಿಗಳು ಅಭಿವ್ಯಕ್ತಿಯ ಪ್ರತಿಯೊಂದು ಪ್ರಭೇದದಲ್ಲಿಯೂ ಹಂಚಿದೆ. ಸೊ ಭಗವಂತನ ಆಧ್ಯಾತ್ಮಿಕ ಬೊಕ್ಕ ಭೌತಿಕ ರಡ್ಡುಲ ಭಗವಂತನ ಒಂಜಿ ಅಭಿವ್ಯಕ್ತಿ. ಸೊ ಒಂದು ಪದವನ್ನು ಆಯ್ಕೆ ಮಾಡಿ. ಸೊ ಒಂದೆಲ್ಲ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ತೆಗೆದಿಕ್ಕ. ಓಕೆ, ಯಾರು ನೇರವಾಗಿ ಶಕ್ತ್ಯಾವೇಶಿತರಾಗಿರುತ್ತಾರೋ ಅವರನ್ನು ಅವತಾರವೆಂದು, ಅವರ ಪರೋಕ್ಷವಾಗಿ ಶಕ್ತ್ಯಾವೇಶಿತರಾಗಿರುತ್ತಾರೋ ಅವರನ್ನು ವಿಭೂತಿಗಳೆಂದು ಕರೆಯಲಾಗುತ್ತದೆ. ಸೊ ಭಗವಂತನ ಶಕ್ತ್ಯಾವೇಶ ಅವತಾರ ಪಂಡ ಏನರ್ಥ? ಶಕ್ತ್ಯಾವೇಶ ಪರ್ಟಿಕ್ಯುಲರ್ ಉದ್ದೇಶಗೋಸ್ಕರ ಭಗವಂತನ ಶಕ್ತಿ ಆಗ್ಲಿ ವೇದವ್ಯಾಸ ಪರಶುರಾಮ. ಸೊ ಕೇನುಚ್ಚಿ ಮತ್ತು
Okay, Hare Krishna. So sorry. So particular ಆತಿನ ಒಂಜಿ ಆಕ್ಟಿವಿಟಿಗೋಸ್ಕರ ಭಗವಂತ ಅಕ್ಲಿಗ ಒಂಜಿ ಶಕ್ತಿ ಪ್ರತಿ ಒಂಜಿ ಶಕ್ತಿ ಪ್ರತಿ ಒಂಜಿ ಅವತಾರ ಭಗವಂತ ನಾವುಲ ಆರ್ನ ಬೇತೆ ಬೇತೆ ಲೀಲೆನ್ನು ಮಲ್ಪರೆಗೋಸ್ಕರ ಆರ್ ಅವತಾರನ್ಗೆ ತೊಂದೆರ್ ಅಂಚನೆ ಶಕ್ತಿಯಾವೇಶ ಅವತಾರ ಪಂಡ ಕುಮಾರರು ಆಕ್ಚುಲಿ ಅಕಲ್ ಭಗವಂತ ಆತ್ ಕುಮಾರ ಚತುಷ್ಕುಮಾರನ್ ಅಕಲ್ ಭಗವಂತ ಆತ್ ಬಟ್ ಬಿಕಾಸ್ ಅಕಲ್ ಒಂಜಿ ಸೇವೆಡ್ ಇನ್ವಾಲ್ವ್ ಆತರ್ ಬಿಕಾಸ್ ಅಕಲ್ ಒಂಜಿ ಆಕ್ಟಿವಿಟಿ ಇನ್ವಾಲ್ವ್ ಆತರ್ ಭಗವಂತ ಅಕ್ಲಿಗ್ ವಿಶೇಷ ಶಕ್ತಿನು ಕೊರ್ಪೆರ್ ಅವ್ ಆಕ್ಟಿವಿಟಿ ಮಲ್ಪರೆ ನಾರದ್ ಮುನಿ ಋತು ಮಹಾರಾಜ್ ಕರೆಕ್ಟ್ ಋತು ಮಹಾರಾಜ್ ಆರ್ ಮುಲ್ಪ ಬರ್ಪೆರ್ ಆರ್ನ ಒಂಜಿ ಪೊಪ್ಪನ ದೇಹಡ್ದ್ ಬಿಕಾಸ್ ಆರ್ನ ಪೊಪ್ಪ ಅತ್ಯಂತ ಕ್ರಿಮಿನಲ್ ಪಂಡ ಆತೊಂಜಿ ಬ್ಯಾಡ್ ಆಕ್ಟಿವಿಟಿ ಮಲ್ದುಪ್ಪೆ ಸೊ ಆರ್ನ ಒಂಜಿ ದೇಹಡ್ದ್ ಕೆರ್ದಾಯ್ ಬೊಕ್ಕ ಆರ್ನ ದೇಹಡ್ದ್ ಪಿದೈ ಬರ್ಪೆರ್ ಸೊ he specially ಅಲ್ಪ ಭಾಗವತಂ ಬರಪುಂಡು he is actually ವಿಷ್ಣು and ಆರ್ನ ಬೊಡೆದಿಲ ಐಟ್ ಪ್ರಕಟ ಆಪೆರ್ she is actually ಲಕ್ಷ್ಮಿ ಬಟ್ ಅವು ಏನ ಸ್ವಯಂ ಮಾತಾಜಿ ಕೇನುಜ್ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಕೇನುಜ್ಜಿ ಏನು ಮಾತಾಜಿ ಆವಾಜ್ ಕೇನು ಹರೇ ಕೃಷ್ಣ who's next ಸುರೇಖಾ ಮಾತಾಜಿ ಹೋದ್ರೆ ಯಾರು ನೇರವಾಗಿ ಶಕ್ತ್ಯಾವೇಶಿತರಾಗಿರ್ತಾರೋ ಅವರು ಅವತಾರವೆಂದು, ಯಾರು ಪರೋಕ್ಷವಾಗಿ ಶಕ್ತ್ಯಾವೇಶಿತರಾಗಿರುತ್ತಾರೋ ಅವರನ್ನು ವಿಭೂತಿಗಳೆಂದು ಕರೆಯಲಾಗುತ್ತದೆ. ಕುಮಾರರು, ನಾರದರು, ಪೃಥುಶೇಷ, ಅನಂತ ಮೊದಲಾದವರು ನೇರ ಶಕ್ತ್ಯಾವೇಶ ಅವತಾರಗಳು. ವಿಭೂತಿಗಳಿಗೆ ಸಂಬಂಧಿಸಿದಂತೆ ಭಗವದ್ಗೀತೆಯ ವಿಭೂತಿ ಯೋಗ ಎಂಬ ಅಧ್ಯಾಯದಲ್ಲಿ ಸ್ಪಷ್ಟವಾಗಿ ವಿವರಿಸಲಾಗಿದೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಸ್ವಲ್ಪ ಇಂಥ ಬಗ್ಗೆ ಬರುತ್ತೆ ಒಂದ್ ನಿಮಿಷ. ಸೊ 8 o'clock ಸತ್ಯನಾರಾಯಣ ಪ್ರಭುನ ಕ್ಲಾಸ್ ಅನ್ಬೇಕು. ಓಕೆ ಎಸ್ ಓಕೆ ಸೊ ನೆತ್ತ ಬಗ್ಗೆ ಮುಲ್ಪ ಅಂತಾರ. ಓಕೆ ಯದ್ಯದ್ ವಿಭೂತಿ ಮತ್ ಸತ್ವಂ ಶ್ರೀಮದ್ ಊರ್ಜಿತಂ ಏವವಾ ತತ್ ಏವಾಗಚ್ಚತ್ವಂ ಮಮ ತೇಜೋ ಅಂಶ ಸಂಭವಂ. ಸೊ ಎಲ್ಲ ಶ್ರೀಮದ್ ಭಾಗವತ್ ಎಲ್ಲ ಶ್ರೀಮಂತವಾದ ಸುಂದರವಾದ ಮತ್ತು ಉಜ್ವಲವಾದ ಸೃಷ್ಟಿಗಳನ್ನು ನನ್ನ ವೈಭವದ ಒಂದು ಕಿಡಿ ಒಂದು ಮೂಡಿದೆ. ಸೊ ಭಗವಂತ ಏನ ಪನ್ಪೆರ ಏಕಾಂಶೇನ ಸ್ಥಿತೋ ಜಗತ್ ಕೃಷ್ಣ ಪನ್ಪೆರ್ ಕರೆಕ್ಟ್ ಇನ್ನ ಒಂಜಿ ಅಂಶ ಯಾವ ಇಡೀ ಭೌತಿಕ ಜಗತ್ತನ್ನು. ಸೊ ಅರ್ಜುನ ಈ ವಿವರವಾದ ಜ್ಞಾನದ ಅಗತ್ಯವೇನಿದೆ. ಸೊ ಆಯ್ತ ಬೊಕ್ಕ ಏನಪ್ಪ ಅನ್ಪೇರ್ ಕೃಷ್ಣ ಈತೊಂಜಿ ವಿವರವಾದಿನ ಜ್ಞಾನ ದಾಯಿ ಬೋಡ ಅರ್ಜುನ ಬಿಕಾಸ್ ಏನಕ್ಕೆ ಏಕಾಂಶೇನ ಸ್ಥಿತೋ ಜಗತ್ ಕೃಷ್ಣ ಏನಪ್ಪ ಅನ್ಪೇರ್ ಒಂಜಿ ಕಿಡಿಯ ಇಡೀ ಭೌತಿಕ ಜಗತ್ತನ್ನ ಕವರ್ ಮಲ್ಪರೆ ಕೃಷ್ಣನ್. ದಟ್ಸ್ ಸೋ ಗ್ರೇಟ್ ಆಯ್ತ ಬಗ್ಗೆ ಮುಲ್ಪ ಅನ್ಪೇರಿ. ಸೊ ಭಗವಂತನ ಒಂಜಿ ಒಂದಂತೂ ಭಗವಂತನ ಮುಂಕುಳ್ದು ಬರ್ಪುನ ಬ್ರಹ್ಮಾಂಡ ಕೌಂಟ್ಲೆಸ್ ಅನಂತ ಬ್ರಹ್ಮಾಂಡ ಬರ್ಪುಂಟು. ಸೊ ಭಗವಂತ ಏತ್ ಮಲ್ಲ ಅದಕ್ಕೂ ಅಂಡ್ ಸೇಮ್ ಭಗವಂತ ಇರ್ನ ಇಲ್ಲಾಡ್ ನಮ್ಮ ಲಡ್ಡು ಗೋಪಾಲ್ ತೂಪ ಕರೆಕ್ಟ್ ಎಲ್ಲೆಲ್ಲೆಲ್ಲೆಲ್ಲೆ ಲಡ್ಡು ಗೋಪಾಲ್ ಹೋಗ್ತಾರೆ ಅವ್ರ ಲಡ್ಡು ಗೋಪಾಲ್ ಗುಡ್ಲೆ ನಮ್ಮ ಇಲ್ಲಾಡ್ ರಾಧಾ ಗೋವಿಂದನ ಪಿಕ್ಚರ್ ಕರೆಕ್ಟ್ ರಾಧಾ ಮಾಧವ್ ಪಿಕ್ಚರ್ ಗೌರ್ನಿತಾಯ್ ಪಿಕ್ಚರ್ ಅವ್ರ ವಿಗ್ರಹ ಉಂಡು. ಸೇಮ್ ಭಗವಂತ ಇಡೀ ಭೌತಿಕ ಜಗತ್ತನ್ನ ಆಧ್ಯಾತ್ಮಿಕ ಜಗತ್ತನ್ನ ಸಂಚಲನ ಮಲ್ತೊಂದಿಲ್ಲ ಕ್ರಿಯೇಟ್ ಮಲ್ತೊಂದಿಲ್ಲ ಒಂದು ಭೌತಿಕ ಜಗತ್ತನ್ನ ನಾಶ ಮಲ್ಪರ ಸಾಧ್ಯ ಉಂಡು. ಅವ್ ಸೇಮ್ ಭಗವಂತ ಈರ್ನ ಇಲ್ಲಾಡ್ ಬರ್ತದ ಈರ್ನ ಇಲ್ಲದ ದೇವರ್ನ ಕೋಣೆಡ್ ಅವ್ ಗರ್ಭಗೃಹಡ್ ಕುಲ್ಲದ್ ಅದಾನ ಮಲ್ತೊಂದಿಲ್ಲ ಈರ್ನ ಕೈಡ್ದು ಸೇವೆನ ಗೆತ್ತನೊಂದು ಸ್ವೀಕಾರ ಮಲ್ತ ಕೃಷ್ಣ ಪನ್ಪರ ಅಶ್ನಾಮಿ ಅನ್ ಸ್ವೀಕಾರ ಮಲ್ಪುವ ಭಕ್ತಿ ನಿಕ್ಕಲ ಕೊಂಡ. ಸೊ ಜಸ್ಟ್ ಇಮ್ಯಾಜಿನ್ ಕೃಷ್ಣ ನಮ್ಮ ಮಿತ್ ಏತ್ ಕರುಣೆನ ಅರ್ಥಚ್ಕೊಂಡಿರ್ಲಾರ ನಮ್ಮಕ್ ಆಕ್ಚುಲಿ ಅರ್ಹತೆನೇ ಇಜ್ಜಿ
ಕೃಷ್ಣನ ನಾಮನ್ ಪೊರೊಂದುಲ್ಲೆರ್. ಕೃಷ್ಣ ಸ್ವತಃ ಚೈತನ್ಯ ಮಹಾಪ್ರಭು ಅದು ಬರ್ಪೇರ್ ನಮಕ್ ನಾಮನ್ ಕೊರ್ಪೇರ್. ಅವ್ ಮಾತ್ರ ಅತ್ ಕೃಷ್ಣ ನಮ್ಮ ಹೃದಯದ ಉಲೆ ಚೈತ್ಯ ಗುರು ಅದು ಉಲ್ಲೆರ್. ನಮ್ಮ ನಮ್ಮ ಇಡೀ ನಮ್ಮ ಒಂಜಿ ಉಂದೆನ್ ಪರಮಾತ್ಮ ಖಾಲಿ ನಮ್ಮ ಒಂದು ಖಾಲಿ ಪರ್ಮಿಷನ್ ಕೊರ್ಪುನ ಬೊಕ ತೂಪುನ ಅತ್ ಓವರ್ಸೀಯಿಂಗ್ ಆರ್ ನಮಕ್ ಗೈಡೆನ್ಸ್ ಕೊರೊಂದುಲ್ಲೆರ್ ಚೈತ್ಯ ಗುರುವಾದ್. ಅವ್ ಮಾತ್ರ ಅತ್ ಕೃಷ್ಣ ಸ್ವತಃ ಆರ್ನ ಶಕ್ತ್ಯಾವೇಶ ಅವತಾರಡ್ ನಮಕ್ ಪ್ಯೂರ್ ಡಿವೋಟಿಸನ್ ಕಡ ಕೊಡ್ದುಲ್ಲೆರ್. ಅವ್ ಮಾತ್ರ ಅತ್ ಕೃಷ್ಣ ಗ್ರಂಥಾವತಾರದ ರೂಪಡು ಭಾಗವತಂ ಭಗವದ್ಗೀತಾ ಅದು ಬರ್ಪೆರಾರ್ ಶಬ್ದಾವತಾರನ್ಗೆ ತಂದು. ಕೃಷ್ಣ ವಿಗ್ರಹ ಅರ್ಚ ವಿಗ್ರಹದ ಅವತಾರಡ್ ಬರ್ಪೆರ್ ಅರ್ಚಾವತಾರನ್ಗೆ ತಂದು ನಮ್ಮ ಸೇವೆನ್ ಆಕ್ಸೆಪ್ಟ್ ಮಲ್ಪೆರ ಬರ್ಪೆರ್. ಜಸ್ಟ್ ಇಮ್ಯಾಜಿನ್ ಕೃಷ್ಣನ ಮರ್ಸಿ ಎಂಚ ಉಂಡು. ಪ್ರತಿ ಒಂಜಿ ಸಮಯ ನಮ್ಮ ಬಾಯಿನ್ ಕೊರ್ಪೆರ್ ಕೃಷ್ಣ ಆರ್ನ ನಾಮನ್ ನೆನಪ್ ಮಲ್ಪೆರ. ನಮ್ಮ ನಾಮನಕ್ಕೆ ಏನೊಂದುಲ್ಲ ಗೋಲೋಕದ ಧ್ವನಿ ಉಂದು ಹರಿನಾಮ ಸಂಕೀರ್ತನ್. ಗೋಲೋಕರ ಪ್ರೇಮ ಧ್ವನಿ ಹರಿನಾಮ್ ಸಂಕೀರ್ತನ್ ಆಕ್ಚುಲಿ ಗೋಲೋಕಡ್ ಬರೋಂದುಂಡು. ಪ್ರಭುಪಾದ್ ನಮಕ್ ಕೊರಿಯರ್. ಜಸ್ಟ್ ಇಮ್ಯಾಜಿನ್ ಪ್ರಭುಪಾದ್ ಮುಲ್ಪ ಬರೋಡು. ಇಟ್ಸ್ ಆಲ್ ಕೃಷ್ಣಸ್ ಮರ್ಸಿ, ಕೃಷ್ಣಸ್ ಅರೇಂಜ್ಮೆಂಟ್. ಬಟ್ ನಮಂಕ ಅವು ಗೊತ್ತಾವೊಂದುಂಡ ಇಂಚ್ ನಮ ಏನೋ ಮಲ್ತಂದಿಲ್ಲ ಕೃಷ್ಣ ಅವು ಕೊರ್ತುಜಿ. ಕೃಷ್ಣನ ಲೈಫ್ ದಾದೆ ಕಂಚ ಮಲ್ತೇರು ಏನನ್ ದಾಯಿಗ್ ಇಂಚ ಮಲ್ತೇರು ಕೃಷ್ಣ ನಮ ಬುಲ್ತೊಂದಿಲ್ಲ ಮುಲ್ಪ. ವಿ ಆರ್ ನಾಟ್ ಕೌಂಟಿಂಗ್. ನಮಕ್ ಏಪ ಅತುಲೆ ಪ್ರತಿ ಒಂಜೆಗ್ ಬರ್ಕೊಂಡು ಎಂದು ಏನ ನಮ್ಮ ಮುಕ್ತಾತ್ಮ ನಕ್ಕಲತ್. ಕರೆಕ್ಟ್ ನಮ್ಮ ಏನೋ ಮುಕ್ತಾತ್ಮ ನಕ್ಕಲತ್ ಹಾನಿ ಏಪಲ್ಲ ಖುಷಿ ಟುಪ್ಪೆ ಕೃಷ್ಣ ನಾನು ಈತ್ ಮರ್ಸಿ ಕೊರಂದಿಲ್ಲ. ನೋ, ವಿ ಡೋಂಟ್ ಫೀಲ್ ಹ್ಯಾಪಿ ಎವ್ರಿ ಟೈಮ್. ನಮಕ್ ರಜೋಗುಣ ತಮಗುಣ ಅಟ್ಯಾಕ್ ಮಲ್ಪುಂಡು. ಬಿಕಾಸ್ ಮಾಯಾದೇವಿನ ಕೆಲಸನೇ ಅಟ್ಯಾಕ್ ಮಲ್ಪುನ ನಮ್ಮ ಮಿತ್. ಬಟ್ ಕೆಲವು ಸರ್ತಿ ಜಪ ಮಲ್ಪರ ಆಪುಜಿ, ಕೆಲವು ಸರ್ತಿ ನಮ್ ಮನಸ್ಸು ಆಪುಜಿ ಇಲ್ಲಾಡು ಒಂಜಿ ಟೈಪ್ ದ ಟಾರ್ಚರ್ ಮುಲ್ಪನೊಂಜಿ ಟೈಪ್ ನಮಕ್ ಮನಸ್ಸು ಆಪುಜಿ. ಆ ಟೈಮ್ ಏನೋ ಮಲ್ಪೊಡು ನಮ್ಮ ವಾಟ್ ಶುಡ್ ವಿ ಡೂ ವೆನ್ ವಿ ಫೀಲ್ ಲೋ. ನಮ್ಮ ಲೈಫ್ ಸಮ ಒಂದಿಜ್ಜಿ ಅನ್ನತೂನಾಗ ನಮ್ಮ ದಾದ ಮಲ್ಪೊಡು. ಕೃಷ್ಣಾಡಕ್ಕೆ ನೋಡು ಚಾಂಟ್ ಮಲ್ಪು ಸ್ಮರಣೆ ಮಲ್ಪ ಓಕೆ ಸಾಂಟಿ ಮಲ್ಪರ ನಮ್ಮ ಮನಸ್ಸು ಬರ್ತಿದಪ್ಪ. ಸೋ ಲೋ ಏನೋ ಕೃಷ್ಣ ಪ್ರಾರ್ಥನೆ ಮಾಡ್ಕೊಳ್ಳಿ ಮನಸ್ಸು ಬರ್ಲಿ. నుంచి ಮಾತು. ಹರೇ ಕೃಷ್ಣ. ಎಸ್. ಸೊ ಫಸ್ಟ್ ಏನ ಫಸ್ಟ್ ಇಸ್ ಟ್ರೈ ಟು ಗೆಟ್ ಸಮ್ ಪ್ರಾಕ್ಟಿಕಲ್ ಸೊಲ್ಯೂಷನ್ಸ್. ಏನಪ್ಪಣ್ಣ ಮಾತ ಜನಕಲ್ಡ ಪೋದಕ್ಕೆ ಏನಾಗ್ತೇನೆ ಹೆಂಗ್ ಕಂಚಾಂಡ್ ಹೆಂಗ್ ಕಿಂಚಾಂಡ್ ಪ್ರತಿ ಒಂಜಿ ಜನಕಲ್ಡ ಪೋದ್ ಅನ್ಪುನ ಆತು. ಟ್ರೈ ಟು ಫೈಂಡ್ ಒನ್ ಪರ್ಸನ್ ಮೆಂಟರ್ ಆವಲಿ ಗುರು ಆವಲಿ ಶಿಕ್ಷಕ ಗುರು ದೀಕ್ಷಾ ಗುರು ಆಕಲ್ಡ ಪೋದ್. ದೀಕ್ಷಾ ಗುರು ಆಲ್ವೇಸ್ ಕೆಲವು ಸರ್ತಿ ಬಿಸಿ ಉಪ್ಪೇರ್ ಬಿಕಾಸ್ ಸೋ ಮೆನಿ ಡಿಸೈಪಲ್ಸ್. ಬಟ್ ಶಿಕ್ಷಾ ಗುರು ಇಸ್ ಆಲ್ವೇಸ್ ವಿತ್ ಯು. ಅಕ್ಕಲ್ಡ ಪೋದಕ್ಕೆ ನೋಡು ಏನೋ ಒಂದು ಹೆಂಗ್ ಕಂಚ ಆಸೆ ಉಂಡು ಹೆಂಗ್ ಶೆಲ್ಟರ್ ಗೆ ತೊಂಡ ಸೆಷನ್ ಬಟ್ ಇಲ್ಲಾಡಿ ಇಂಚ ಒಂದು ದೆನ್ ಸಮ್ ಪ್ರಾಕ್ಟಿಕಲ್ ಸೊಲ್ಯೂಷನ್ ಬರ್ಕೊಂಡು. ಸೆಕೆಂಡ್ ಅವು ಆಪುಜಿ ದೆನ್ ವಾಟ್ ಯು ಹ್ಯಾವ್ ಟು ಡೂ ಇರ್ನ ಅವು ಬೇತೆಕ್ಲೆಗ ಅಂಡ್ ಬೇತೆಕ್ಲೆ ನಮಕ್ ಪನ್ಪುನ ಈರ್ದಾದು ಮಲ್ಪೊಡಿಗೋಸ್ಕರ ಕೌಂಟ್ ಬ್ಲೆಸ್ಸಿಂಗ್ಸ್ ಎಂಕ್ ಏತ್ ಮಾತ ಕೃಷ್ಣ ಕೊರ್ತೇರ್ ಅವೆಂತುಲೆ. ಬಿಕಾಸ್ ನಮ್ಮ ಮನಸ್ಸೆ ಏಪ ಎಂಚ ಪಂಡ ಏಪಲ ದಾದ ಇಜ್ಜಿತುಲೆ ಐಕೆ ಪೋಪುನ ಎಂಚ ಪಂಡ ನಮ್ಮ ಕೂಲಿಡ್ ಏನಾಡಲ್ಲ ಒಂಜಿ ಸ್ಟಕ್ ಆದಿತ್ತಂಡ ನಾಲಿಗೆ ದಾದ ಮಲ್ಪುಂಡು ಅವೇ ಕಾರ್ನರ್ ಪೋಪುಂಡು. ಕರೆಕ್ಟಾ? ಸ್ಪೆಷಲಿ ಪೊಸ ಒಂಜಿ ಕೂಲಿ ನಮ್ಮ ದೆತ್ತುಪ್ಪ ಒಂಜಿ ಕೂಲಿ ಅಂಚಿ ಇಂಚ ಅಂದಿತ್ತಂಡ ಡಾಕ್ಟರ್ ಡೆಂಟಿಸ್ಟ್ ಏನ ಮಲ್ಪ ಕೂಲಿನ ದೆತ್ತು ಕೊಡ್ಪೇರ್. ಏನ ಆಪುಂಡು ನಮ್ಮ ನಾಲಿಗೆ ಗಡಿಗೊರ ಅವು ಖಾಲಿ ಜಾಗಗೆ ಪೋಪುಂಡು. ಕರೆಕ್ಟಾ? ಸೊ ಅಂಚನೆ
ನಮ್ಮ ಮನಸ್ಸುಲ ಅಂಚನೆ ದಾದ ಇಜ್ಜಿತುಲೆ ದಾದ ಫಾಲ್ಟ್ ಉಂಡು ಐಕೆ ಪೋಪುನ ನಮ್ಮ ಏಪಲ ನಮ್ಮ ಮನಸ್ಸು. ಸೊ ಫೋರ್ಸಿಬ್ಲಿ ನಿಖಲ್ ಕೌಂಟ್ ಮಾಡ್ಪುನ ನನ್ನ ಲೈಫ್ ದಾದ ಮಾತ ಎಡ್ಡೆ ಆಗ್ತದೆ. ಕೃಷ್ಣ ಏನ ಮಾತ ಎಡ್ಡೆ ಮಾಡ್ತಾರೆ ನನ್ನ ಲೈಫ್. ಸೊ ಸ್ಟಾರ್ಟ್ ಕೌಂಟಿಂಗ್ ದಟ್ ಅಂಡ್ ಬೇತಕ್ಲಂಕೆ ದಾದ ಮಾತ ಪಂಡಿತ್ತೆ ದಾದ ಮಾತ ಚೇಂಜ್ ಮಾಡ್ಕೊಡು. ಓಕೆ ದಟ್ ಒನ್ ಮೊಕ ಏನ ಪಂಡ ಕೃಷ್ಣ ಪ್ರೇಯರ್ ಮಲ್ಪುಲೆ. ಪ್ರೇ ಟು ಕೃಷ್ಣ. ಕೃಷ್ಣ ಎಂಚೆಂಚ ಒಂದು ಓಪನ್ ನಮ್ಮ ಬೇತಕಲ್ ಎದುರು ಪೊದು ಪನ್ಪನ್ನು ಮಾಡ್ತ ಫಸ್ಟ್ ಟೆಲ್ ಟು ಕೃಷ್ಣ. ಕೃಷ್ಣ ನನ್ನ ಮನಸ್ಸು ಆಕ್ಚುಲಿ ತಪ್ಪು ಅಂದಿತ್ತು ಬಟ್ ಇಂಚ ಆಂಡ್ ಏನ್ ತಪ್ಪದಿತ್ತು ನಾವ್ ಎಂಚ ಸರಿ ಮಲ್ಪು ಪ್ಲೀಸ್ ದಾರಿ ತೋಚ್ಪಲ ಕೃಷ್ಣ ಏನಾಂಡಲ ಮಲ್ತೆ ಹೆಲ್ಪ್ ಮಲ್ಪು ಎಂಕ್ ನಿನ್ನಡ್ದು ಬೇರೆ ಬೇತೆ ಅವರ ಇಷ್ಟ ಇಜ್ಜ ದೂರ ಪೋರೆಸ್ಟ್ ಜಸ್ಟ್ ಟ್ರೈ ಸ್ಟಾರ್ಟ್ ಪ್ರೇಯಿಂಗ್. ಬೊಕ ಏನಾಂಡಲ ಅಪರಾಧ ಇತ್ತು ನಾನು ಎಂಚವೆನ್ ಸರಿ ಮಲ್ಪು ಎಂಗ್ ಗೊತ್ತಾ ಒಂದಿಚ್ಚಿ ಪ್ಲೀಸ್ ಹೆಲ್ಪ್ ಮಲ್ಪು. ಹೂ ಇಸ್ ದ ಬೆಸ್ಟ್ ಪರ್ಸನ್ ದನ್ ಕೃಷ್ಣ ಹೂ ಕ್ಯಾನ್ ಹೆಲ್ಪ್ ಯು. ಕರೆಕ್ಟ್ ನಮ್ಮ ಸೇವೆ ಮಲ್ಪು ನೇರಿಗೋಸ್ಕರ ಕೃಷ್ಣಗೋಸ್ಕರ. ಸೊ ಗೋ ಟು ಕೃಷ್ಣ. ಸೊ ಎಂಚ ಮಲ್ಪುನಾಗ ದೆನ್ ವಾಟ್ ಹ್ಯಾಪನ್ಸ್ ದಾದ ಇಂಪ್ರೂವ್ಮೆಂಟ್ ಮಲ್ಪುಂಡು ದಾದ ತಪ್ಪ ಒಂದುಂಡು ದಾದ ಒಂದುಂಡು ವಿಲ್ ಅಂಡರ್ಸ್ಟ್ಯಾಂಡ್. ಫಸ್ಟ್ ನಮ್ಮ ಪ್ರಾಬ್ಲಮ್ ಏನ ನಮಗ್ ಗೊತ್ತಾ ಒಂದಿಜ್ಜಿ ನಮ್ಮ ತಪ್ಪು ಅಲ್ಪ ಪೋಂದಿಲ್ಲ ಅಂತ. ನಮ್ಮ ಮಿಸ್ಟೇಕ್ ಮಲ್ತೊಂದಿಲ್ಲ ಮಿಸ್ಟೇಕ್ ತಪ್ಪ ಒಂದುಂಡು ನಿಂಗೆ ಗೊತ್ತಾ ಒಂದುಂಡು ಬಟ್ ಕುಡವರ ಮಲ್ಪುನಾಗ ಕುಡವರ ಸೇಮ್ ಮಿಸ್ಟೇಕ್ ಒಂದುಂಡು. ಇತ್ತೆ ಕುಕ್ಕಿಂಗ್ ಮಾತಾಜಿನಕ್ಲು ಉಪ್ಪುನ ಮಾತಾಜಿನಕ್ಲೆ ಏನ್ ಹಾಕೊಂಡು ಕುಕ್ಕಿಂಗ್ ಮಲ್ಪುನಾಗ ತಪ್ಪ ಹಾಕೊಂಡು ತಪ್ಪನಾಗ ಎಲ್ಲಿ ಒಪ್ಪುನಾಗ ಫಸ್ಟ್ ಟೈಮ್ ಕುಕ್ಕಿಂಗ್ ಮಲ್ಪುನಾಗ ಡೆಫಿನೆಟ್ಲಿ ತಪ್ಪ ಒಂದಿತ್ತು. ಸೆಕೆಂಡ್ ಟೈಮ್ ಮಲ್ಪುನಾಗ ತಪ್ಪ ಒಂದಿ ದೆನ್ ಬೇರೆ ಅಲ್ಪ ಪೋಪುನಮ್ಮ ಅಮ್ಮನಲ್ಪ ಕರೆಕ್ಟ್ ಅಮ್ಮ ಇಂಚ ತಪ್ಪ ಒಂದುಂಡು ಏನಕ್ಕೋಸ್ಕರ ದೆನ್ ಅಮ್ಮ ಬರ್ಪೇರು ಪನ್ಪೇರು ಒಂದು ಬಾಲೆ ಒಂದು ತಪ್ಪ ಒಂದುಂಡು ಒಂದು ಸರಿ ಮಲ್ಪ ಅವು ತಪ್ಪ ಒಂದುಂಡು ಅಲ್ಪ ಸರಿ ಮಲ್ಪ ದೆನ್ ಇಟ್ ವಿಲ್ ಬಿಕಮ್ ನೈಸ್. ಸೊ ಅಂಚನೆ 2-3 ವೇಸ್ ಉಂಡು ನಮ್ಮ ಎಂಚೆ ಕೃಷ್ಣ ನಮ್ಮನೆ ಓನ್ ಫಸ್ಟ್ ತೋಡು ದೆನ್ ಕೃಷ್ಣ ವಿಲ್ ಹೆಲ್ಪ್ ದೆನ್ ಡಿವೋಟೀಸ್ ವಿಲ್ ಹೆಲ್ಪ್ ಅಂಚ ನಮ್ಮ ಸರಿ ಪುನ. ಸೊ ಅಂಚ ನಮ್ಮ ತೂವಡುಕಿ ನಮ್ಮ ಎಂಚ ಹೌ ವಿ ಶುಡ್ ಎಪಲ ಕೃಷ್ಣ ಕಾನ್ಶಿಯಸ್ ರೂಪರೆ ಸಾಧ್ಯ ಉಂಡು. ಕರೆಕ್ಟ್. ಸೊ ನೆತ್ತ ಬಗ್ಗೆ ಮೂಲಕ ನಂತರ ಯಾರಾದ್ರೂ ಕೃಷ್ಣನ ಸಾಮರ್ಥ್ಯದ ಸಿರಿಗಳನ್ನು ಮತ್ತೆ ವಿಸ್ತಾರಗಳ ಬೇರೆ ಬೇರೆ ವರ್ಣನೆಗಳನ್ನು ಅಧ್ಯಯನ ಮಾಡಿದರೆ ನಿಸ್ಸಂದೇಹವಾಗಿಯೂ ಅವನು ಪರಮಪ್ರಭು ಕೃಷ್ಣನ ಸ್ಥಾನವನ್ನು ಅರ್ಥ ಮಾಡಿಕೊಳ್ಳಬಹುದು ಮತ್ತು ತನ್ನ ಮನಸ್ಸನ್ನು ನಿಶ್ಚಲವಾಗಿ ಕೃಷ್ಣ ಪ್ರಜ್ಞೆಯಲ್ಲಿ ನಿಲ್ಲಿಸಬಹುದು. ಸೊ ಭಗವಂತನ ಬಗ್ಗೆ ಅರ್ಥ ಮಲ್ಪನ ಭಗವಂತ ಭಕ್ತನ ಬಗ್ಗೆ ಅರ್ಥ ಮಲ್ಪನ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. ನಿಜ ನಮ್ಮ ಅಸ್ಥರ ಸಮ ಉಪ್ಪುಜ ಸ್ಥಿರವಾದ ಉಪ್ಪುಜ ಅಸ್ಥಿರವಾದ ಉಪ್ಪ ಕೃಷ್ಣ ಕಾನ್ಶಿಯಸ್ ಉಪ್ಪ ಬಟ್ ಮನಸ್ಸು ಅಸ್ಥಿರ ನನ್ನಲ್ಲ. ಕರೆಕ್ಟ್. ಸೊ ಸ್ಥಿರವಾದ ಉಪ್ಪೊಡಂಡ ನಮ್ಮ ಓದೋಡು ಫಸ್ಟ್ ಆಫ್ ಆಲ್ ಬೊಕ್ಕ ಭಕ್ತನಕನ್ನು ಎಡ್ಡೆ ಸಂಗನ್ನು ಮಾಡ್ಕೊಡು. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಹರೇ ಕನ್ನಡ ಪ್ರಶ್ನೆ ಕಮೆಂಟ್ಸ್ ಏನೆಲ್ಲ ಉಂಡ. ಸೊ ಓಪನ್ ಬುಕ್ ಅಸೈನ್ಮೆಂಟ್ ಪಾಡ್ದೆ. ಓಕೆ. ಸೊ ಮಾತೆಲ್ಲ 4 ಪ್ರಶ್ನೆ ಉಂಡಾಯ್ತು ಐಟ್ ಓವರ್ ರೆಡ್ ಅನ್ನು ನಿಕಲ ಬರೆಯೋಲಿ. ಓಕೆ 26 ಡಿಸೆಂಬರ್ ಮುಟ್ಟ ಟೈಮ್ ಉಂಡು ಆಯ್ತಾ ಉಲ್ಲ ನಿಕಲ್ ಇಮೇಲ್ ಐಡಿಗೆ ಸೆಂಡ್ ಮಲ್ತಂಡ ಆಂಡ್ ಬೊಕ್ಕ ಆಯ್ತಾ ಬೊಕ್ಕ ನಿಕ್ಲೆಗ್ ಕ್ಲೋಸ್ಡ್ ಬುಕ್ ಎಕ್ಸಾಮ್ ಪಂಡ ಎಕ್ಸಾಮ್ ಒಪ್ಕೊಂಡು ಒಂಜಿ 7ನೇ ಅಧ್ಯಾಯದ 12ನೇ ಅಧ್ಯಾಯ ಮುಟ್ಟ ಬೊಕ್ಕ ಶ್ಲೋಕ ಪನ್ಪುನ ಒಪ್ಪುಂಡು. ಓಕೆ ಅಂಚ ಆಯ್ತಾ ಬೊಕ್ಕ ನೆಕ್ಸ್ಟ್ ಸ್ಟಾರ್ಟ್ ಸುಕನ್ಯಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅವು ಒಂಜಿ ಎಡ್ಮನೆ ಅಧ್ಯಾಯದ ಉಂಡತ ಐತೆ ಅಸೈನ್ಮೆಂಟ್ ಐಟ್ ಸ್ಟೋರಿ ಬರೆಯಲಿ ಮಾತಾಜಿ ಭಕ್ತಿದ ಬಗ್ಗೆ ಲಾಸ್ಟ್ ಅಂಚ 1000 ವರ್ಡ್ ಅದು ಸ್ಟೋರಿ. ಸ್ಟೋರಿ ಬರೆಯಲಿ ಏನ್ ಅಂದ್ಕೊಳ್ತಾರೆ ಅಲ್ವಾ ನಿಮ್ಗೆ. ಬರೆಯಲಿ ಬಟ್ ಸಿ ದಟ್ 1000 ವರ್ಡ್ಸ್ ಪಂಡ 2 ಪೇಜ್. ಹರೇ ಕೃಷ್ಣ ಮಂತ್ರಿಗ್ಲ. ಸೊ ನಿಕ್ಕಲ್ನ PDF 4 ಪೇಜ್ ಇತ್ತಂಡ ಯಾವ ಇಟ್ರದ್ದು ಜಾಸ್ತಿ ಕರೆಕ್ಷನ್ ಮಾಡ್ತಾರೆ.